ಸಾಯಿನುಂಡು ಓಕೆ ಬಕ್ಕ ರಡ್ಡನೆ ಪಂಡ ಆರು ಎಂಕೊಂಜಿ ಪನ್ ಆರು ಏತ್ ದಿನದ ಬಕ್ಕ ಗೊತ್ತನ ಒಂಜಿ ವಾರನ ದಾದನ ಯಾನ ಆಯ್ತು ಸ್ಕ್ರೀನ್ ಸಮಯ ಆ ಪೊಣ್ಣನ ಒಂಜಿ ಮ್ಯಾಟ್ ಪಂದಿಜ್ಜಾಂಡು ದಾಯಗನ ಪನ್ನಗ ಈ ಸೋಕಾಳು ಜನಕ್ಕುಲು ದಾದ ಮನ್ಪೇರು ಗೊತ್ತುನ ಮುಕುಲು ರಡ್ಡು ಜನ ಕಂಬೈಂಡ್ ಆತೀರ ಅಂಚೆ ಪುರ ಇರುವೆರು ಓಕೆ ಸೊ ಯಾನ ಆ ಒಂಜಿ ಪೊಣ್ಣನ ಮ್ಯಾಟ್ ಪಂದಿಜ್ಜಾಂಡು ಇನಿ ಯಾನು ಆ ಏರು ಜೀವಿತ ಎಡ್ಡೆತ್ತಿನೆಟ್ಟು ಅಲ್ಲ ಮನಸ್ಸು ಎಡ್ಡೆತ್ತಿನೆಟ್ಟು ಅಲ್ಲಿ ಕೊಡೋರೇಗ ಪಂಡಲು ಕೆಲದಕ್ಕೂ ದಾದ ಅನ್ಪೇರು ಗೊತ್ತು ಎಂಕೊಂಜಿ ಲಾಭ ಬೈದಿನತೆ ಆಂದೆ ನನ್ನ 10 ಜನಕ್ಕೆ ಪನ್ನೋಡು ಸೈಯಡ್ ಅಂಚಿನ ಪನ್ಪೇರು ಏರು ಪನ್ಪಿನಿ ಇನ್ನು ನಂಜಿಲೇರು ಮಾತ್ರ ಪನ್ಪಿನಿ ಓಕೆ ಸೊ ಈ ಪೊಣ್ಣು ಎನ್ನಲಕ್ಕನೆ ಕಷ್ಟ. ಹೇ ಗಾಯ್ಸ್ ನಮಸ್ತೆ ಮಾತೆಂಚೆಲ್ಲರು ಸೌಖ್ಯತ. ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ವ್ಲಾಗ್ಸ್. ಇನಿಯಾನು ಮಸ್ತ್ ಪಣ್ಣ ಮಸ್ತ್ ಖುಷಿ ಟುಲ್ಲೆ ಅವು ಖುಷಿ ದಾದಂದ್ಲ ಯಾನು ಪನೊಂದೆ ಪೋಪೆ ಓಕೆ. ಸೊ ಮಾತೆರ್ಲೊಂಜಿ ನಮಸ್ತೆ ಟೀಚರ್ ಅಂದು ಪನ್ಲೆ ನಿಕಲ ಟೀಚರ್ ನಿಕಲ ಎದುಡುಲ್ಲೆರು. ಸೊ ಇನಿಯಾನು ಸ್ವಿಚ್ ವರ್ಡ್ ಕೊರ್ಪುಜೆ ಕೆಲದಕ್ಕೆ ಚಾಂಟಿಂಗ್ ಮನ್ಪನ ಉದಾಸೀನ ಆಪುನ ಅಯ್ಯೋ ಮೇಡಮ್ 28 ಟೈಮ್ಸ್ ಚಾಂಟಿಂಗ್ ಉಂಡತ 11 ಟೈಮ್ಸ್ ಬುಕ್ಕುಡು ಬರೆಯೋಡತ ಪಣದು. ಸೊ ಇನಿಯಾನು ಸ್ವಿಚ್ ವರ್ಡ್ಸ್ ಆವಡು ಹೀಲಿಂಗ್ ಕೋಡ್ ಕೊರೊಂದುಲ್ಲೆ ಚಾಂಟಿಂಗ್ ಮನ್ಪೆರೆ ಪೂರ ಕೊರೊಂದುಜಿ ಓಕೆ. ಸೊ ಗ್ರ್ಯಾಬ್ ಕೋಡ್ ಪಣ್ಣದು ಪನ್ಪೆರೈಕ್. ಸೊ ಆ ಒಂಜಿ ನಂಬರ್ಡ್ ಆಪುನಂಚಿನ ಮಿರಾಕಲ್ಲ ನಿಕ್ಲೆಗ್ ತೂವೊಲಿ ಓಕೆ. ಆನೆಂಜಿ ಆನ್ ಬ್ಯಾಕ್ ಪೇನ್ಗೆ ಒಂಜಿ ಹೀಲಿಂಗ್ ಕೋಡ್ ಕೊರ್ದಿತ್ತಾನು ವಿದಿನ್ 24 ಅವರ್ಸ್ದಲ್ಲ ಎನ್ನೊಂಜಿ ಸಬ್ಸ್ಕ್ರೈಬರ್ಗೆ ರಿಸಲ್ಟ್ ಬತ್ತದಿತ್ತದು. ಈ ನಂಬರ್ಡ್ಲ ಈತ್ ಅದ್ಭುತ ಉಂಡ ಪಂಡದು ಆ ಒಂಜಿ ಸಬ್ಸ್ಕ್ರೈಬರ್ ಅರ್ನ ಕಸಿನ್ ಬ್ರದರ್ಗೆ ರೆಫರೆನ್ಸ್ ಕೊರ್ನಿ ತೂಲೆ ಎಂಕ್ ಈ ನಂಬರ್ಡ್ ಈತ್ ಅದ್ಭುತ ಅಂಡ ನನ್ನ ಸ್ವಿಚ್ ವರ್ಡ್ಸ್ಲ ಹೀಲಿಂಗ್ ಕೋಡ್ ಕೊರ್ನ ಏತ್ ರಿಸಲ್ಟ್ ಬರೋದು. ಸೊ ಆ ಒಂಜಿ ಕ್ಲೈಂಟ್ನ ಯಾನು ಫೀಡ್ಬ್ಯಾಕ್ಲ ಪಾಡ್ದಿತ್ತೆ ಆ ಪೊಣ್ಣನ ಕಸಿನ್ ಬ್ರದರ್ಗೆ ಪಿದೇವ್ರು ಹೊಡಿತೀನಿ ಅಲ್ಪ ಒಂದು ಸ್ಯಾಲ್ರಿ ಪೂರ ಕೊರೊಂದಿಚ್ಚಾಣಿಗೆ ಒಂಜಿ ವರ್ಷದ ಸ್ಟಕ್ ಆದಿತ್ತನಿಗೆ ಕಾಸು ಎಂಡ ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೋಡ್ ಕೊಡ್ತಾ ಇಬ್ಬಕ್ಕ ರಿಲೀಸ್ ಆತನ ಕಾಸು ವರಾನೆ ತಿಕ್ಕೊಂಡಿಗೆ. ಸೊ ಅವೊಂಜಿ ಮಸ್ತ್ ಖುಷಿತ ವಿಷಯ. ಆ ಪೊಣ್ಣುಲ ಪಂಡಲ ತೂಲೆ ಎಂಕ್ ರಿಸಲ್ಟ್ ಬತ್ತಿಬಕ್ಕ ಯಾನು ಕೊಡೋರಿಯಾಗ ಪಂಡದು ಅಕ್ಲೆಗ್ಲ ರಿಸಲ್ಟ್ ಬತ್ತನತೆ ಅಕ್ಕ ಮಸ್ತ್ ಥ್ಯಾಂಕ್ಸ್ ಇರಿಗ ಪಂಡದು. ಸೊ ಇಂಚಿನ ಪೂರ ಪವಾಡ ಅವೊಂದಿಪ್ಪುಡು ಏತೋ ಜನತಾ ಪವಾಡನೆ ನಾನು ಪಾಡೊಂದಿಪ್ಪೆ ಕಮ್ಯುನಿಟಿ ಪೋಸ್ಟ್ ಪಾಡೊಂದಿಪ್ಪೆ ಆತ್ ಜನತ ಫೀಡ್ಬ್ಯಾಕ್ ಎಂಕೆ ಏಪಲ ಖುಷಿ ಆಪುಂಡು ಫೀಡ್ಬ್ಯಾಕ್ ಬಂದಾಗ ನಮಗೆ ಒಂಜಿ ಕಲ್ಪಾಯ ನಂಜಿ ವಿದ್ಯೆಗೆ ಫೀಡ್ಬ್ಯಾಕ್ ಬನ್ನ ಖುಷಿ ಆಪುಂಡದ. ಸೊ ಅಂಚಿನ ಒಂಜಿ ಫೀಡ್ಬ್ಯಾಕ್ ಎಂಕ್ ಕೋಡೆಂಜಿ ಬತ್ತಿನ ಫೀಡ್ಬ್ಯಾಕ್ ರಿಯಲಿ ಎನ್ನ ಕಣ್ಣಡು ನೀರು ಬೈದಿನ ದಾಯಕಂದು ಪನ್ನ ಒಂಜಿ ಅಪ್ಪೆನ ಒಂಜಿ ಫೀಡ್ಬ್ಯಾಕ್ ಒಂಜಿ ಬಾಲದ ಇಂದೇಟು ಆ ಒಂಜಿ ಇತ್ತೆ ನಿಕ್ಲೆಗೆ ಒಂದುಲ ಕೊರ್ಪೆನ ಹೀಲಿಂಗ್ ಕೋಡ್ಲ ಕೊರ್ಪೆ ದಾಯಗ ಪನ್ಯರ ಈ ಸ್ಟೋರಿ ಕಾರಣ ಅಂದು ಪನಗ ಎತೋ ಜನ ಸ್ವಿಚ್ ಬೋರ್ಡ್ಸ್ ಹೀಲಿಂಗ್ ಕೋಡ್ ದೆತ್ತೊನಕ್ಲು ಕೆಲದಕ್ಲ 21 ಡೇಸ್ ಪೋಪುನು ಕೆಲದಕ್ಲ 31 ಡೇಸ್ ಪೋಪುನು ಮೇಡಮ್ ಎಂಕ್ಲೆಗ್ ಬೈ ಕೆಲದಕ್ಲು ಒಂಜಿ ವಾರಡಿ ಮೇಡಮ್ ಎಂಕ್ಲೆ ಬೈಜಿಂದು ಪನ್ಪೇರು ತೂಲೆ ಯಾನು ಮೇಯ್ನ್ ಪನ್ಪಿನ್ ಪಂಡ ಮ್ಯಾನಿಫೆಸ್ಟೇಷನ್ ಅಂದು ಪಂಡ ನಿಕ್ಕುಲು ಉಂಡತ ಯಾನು ಕೊಡ್ತಿನ ಬೇಲೆನು ನೋಡ್ಸದಲಕ ಬರೇಪುನತ್ತು ಆ ಒಂಜಿ ಕಾನ್ಸೆಪ್ಟ್ ಯಾನು ಆ ವಿಷಯಗೂ ನಿಕ್ಲು ಕೇಂದ್ರ ಪುರ ಆ ಒಂಜಿ ಕಾನ್ಸೆಪ್ಟ್ ಉಂಡತ ಆ ಒಂಜಿ ವಿಷಯ ನಿಕ್ಲಿಗೆ ಆಲ್ರೆಡಿ ರಿಸೀವ್ ಆಯ್ಲಕ ನೆಟ್ಟೆ ಸಬ್ ಕಾನ್ಷಿಯಸ್ ಮೈಂಡೆಡ್ ರಿಯಲೈಸ್ ಮನ್ಪೊಡು ಆ ಪಾಸ್ಟ್ ಟೆನ್ಸ್ ದೆನ್ ಪ್ರೆಸೆಂಟ್ ಟೆನ್ಸ್ ಆಲ್ರೆಡಿ ನಿಕ್ಲೆ ರಿಸೀವ್ ಆಯ್ಲಕ. ಫಾರ್ ಎಕ್ಸಾಂಪಲ್ ಇತ್ತೆ ಜಾಬ್ ಅಂಡ ಜಾಬ್ ಆಲ್ರೆಡಿ ಆಯ್ಲಕ ಆಫರ್ ಲೆಟರ್ ಬತ್ತಿಲಕ ನಿಕುಲು ಜಾಬ್ಗೆ ಅಪಾಯಿಂಟ್ಮೆಂಟ್ ಆಯ್ಲಕ ನಿಕಲ್ನ ಸ್ಯಾಲ್ರಿ ಕ್ರೆಡಿಟ್ ಆಯ್ಲಕ ಅಂಚ ಮನ್ಪುನ ಅಂಚಿನ ಓಕೆ ಮ್ಯಾನಿಫೆಸ್ಟ್ ಮನ್ಪುನು. ಸೊ ಮುಕುಲು ಕೊರ್ಪುನ ಮ್ಯಾಟರ್ನ ಮುಕುಲು ಯಾನೊಂಜಿ ಟೀಚರ್ ನಕುಲು ಒಂಜಿ ಶಾಲೆಡು ನೋಟ್ಸ್ ಬರೆಯೋದು ಕೊರ್ಪೆನು ಅಂಚೆನೆ ಬರೆಂದೆ ಪೋಂಡ ಮೂಲು ದಾಲ ಎಜ್ಜಿನಾಂಡ ವರ್ಕ್ ಆಪುಜಿ ಎನ್ನ ಒಂಜಿ ಲಾಸ್ಟ್ ವೀಕ್ ಒಂಜಿ ಕಮ್ಯುನಿಟಿ ಪೋಸ್ಟ್ ಒಂಜಿ ಫೀಡ್ಬ್ಯಾಕ್ ಪಾಡ್ದಿತ್ತೆ ಅದ್ಭುತ ಆಯ್ನಂಚಿನ ಅರೆ ಓನ್ಲಿ 2 ಡೇಸ್ ಬೈದಿನ ರಿಸಲ್ಟ್ ಓನ್ಲಿ ರಡೇ ದಿನಟ್ಟು ಶೇರ್ಗೆ ಹಾಕಲು ಪಾಡ್ದಿತ್ತೇರಿಗೆ ಆ ಒಂಜಿ ಶೇರ್ಸ್ ಎಡ್ಡೆ ಪ್ರಾಫಿಟ್ ಬತ್ತನಂದು ಇಂಕ ಆ ಒಂಜಿ ಕ್ಲೈಂಟ್ ಪಂಡಿರು ಓಕೆ. ಐಡ್ದಕ್ಕ ಅರೆಗೆ ರಿಸಲ್ಟ್ ಬತ್ತಿನ ತೂದು ಅರೆಗೆ ಒಂಜಿ ಕಾನ್ಫಿಡೆಂಟ್ ಅಂಡ್ ಕೂಡ ತೊಗೊಂಡಿರು ಅರೆಗೆ ಬೇತೆ ಒಂಜಿ ಅರ್ನೊಂಜಿ ಬ್ಯೂಟಿ ಪಾರ್ಲರ್ ಉಂಡಿಗೆ ಐಕ್ ಕ್ಲೈಂಟ್ಸ್ ಬರ್ರಂದು ತೊಗೊಂಡಿರು ಓಕೆ. ಸೊ ನೆಟೆ ಪನ್ಪುನಂಚಿನ ಫೀಡ್ಬ್ಯಾಕ್ದ ಪ್ರತಿಯೊರಿಯನ ಪುದರ್ ಅಕಲ ಎಂಚಿನದಾದ ಪೂರ ಕಾನ್ಫಿಡೆನ್ಷಿಯಲ್ ಆದಿದೈತೆ ಜಸ್ಟ್ ಒಂಜಿ ಹ್ಯಾಪಿನೆಸ್ದ ಮಾತ್ರ ಎನ್ನು ನೆಟೆ ಶೇರ್ ಮನ್ಪುನು ಕಾನ್ಫಿಡೆನ್ಷಿಯಲ್ ಕೆಲವುದ ಪನೊಚ್ಚಿಂದ ಪಂತಿನಿ ಅನ್ನು ಪನ್ಪುಜೆ ಓಕೆ. ಸೊ ಅಂಚ ಐಡ್ದ ಕಾರು ಕೂಡ ಅರೆಗೆ ರಡೇ ದಿನಟ್ಟು ರಿಸಲ್ಟ್ ಬತ್ತಿನಿಗೂ ಕೂಡ ಕ್ಲೈಂಟ್ಸ್ ಬರ್ರೆ ಎಂಡದೇ ತೊಗೊಂಡಿರು ಓಕೆ. ಅಂಚನೆ ಒಂಜಿ ಕೋಡೆಂಜಿ ಬತ್ತಿನಂಚಿನ ಎಂಕ್ ಇನ್ಸ್ಟಾಗ್ರಾಮದ ಒಂಜಿ ಫೀಡ್ಬ್ಯಾಕ್ ಉನ್ನತ ರಿಯಲಿ ಎಂಕಲ ಆ ಒಂಜಿ ಆರ್ಲ ಬುಲ್ತದೇರಿಗೆ ಆ ಒಂಜಿ ರಿಸಲ್ಟ್ ದುದು ಈವನ್ ಎಂಕಲ ಕಣ್ಣಡು ಕಣ್ಣ ನೀರು ಬೈದು ದಾಯಗಂದು ಪನ್ನಗ ಒಂಜಿ ಅಪ್ಪೆ ತನ್ನ ಜೋಕ್ಲೆಗೋಸ್ಕರ ಏತ್ ಪುಣೆಪಲ್ಲು ಪಣ್ಣದು ಅವು ಅಲ್ಲಿಗೆ ಒಂಜಿ ಅಪ್ಪೆನ ಅಲ್ಲಿಗೆ ಮಾತ್ರ ಗೊತ್ತು. ಒರ್ಮ ತಿಂಗಳು ಬಂಜಿಡು ದೀದು ಆ ಬೇನೆ ಬೇಜಾರನ್ನ ಪೂರ ಬರಿಕ್ ದೀದು ಒಂಜಿ ಒರ್ಮ ತಿಂಗಳೊಂದು ಪಂಡೊಂಡತ ಈತು ಮಲ್ಲ ಬಂಜಿಪ್ಪುನು ಸರಿಕಟ್ಟು ಜೆಪ್ಪೆರಾಪುಜಿ ಸರಿಕಟ್ಟು ಮನಸ್ಸು ಮನ್ಪೆರಾಪುಜಿ ಪೂರ ಬೇನೆ ಸ್ಟ್ರಗಲ್ ಪೂರ ಬರ್ಪಿನೀರು ಪೊಣ್ಣು ನಾರ್ಮಲ್ ಡೆಲಿವರಿ ಆ ಬೇನೆ ಉಂಡತ ಎನ್ನ ದುಮುನಾನಿ ಬೈದಿನ ಬೇನೆ ಉಂಡತ ಮನದಾನಿ 4 ಗಂಟೆ ಮುಟ್ಟಲ್ಲ ನಾನು ಕಲ್ಕೊಂಡಿತ್ತೆ ಪಂಡ ನಾರ್ಮಲ್ ಡೆಲಿವರಿ ಎನ್ನ ರಡ್ಡಲ
ಓಕೆ. ಸೊ ಆ ಒಂಜಿ ಬೇನೆ ಸೈಸದು ಉಂಡತ ಆ ಬಾಲ್ಯದ ಮೋನೆ ತೆಲ್ಕೆದ ಮೋನೆ ತುನಕ ಆ ಬೇನೆ ಪೂರ ಮದಪಲು ಒಂಜಿ ಅಪ್ಪೇನಲ್ಲ ಗೊತ್ತಾನ ಒರ್ಮ ತಿಂಗಳು ಬಂಜಿಡು ಉಂಡತ ನುಪ್ಪು ನೀರು ಸಮೇತ ಯಾನು 4 ತಿಂಗಳು ಮುಟ್ಟ ಪ್ರೆಗ್ನೆಂಟ್ ಎಂಕ್ ಮನಸ್ಸು ಮನ್ಪೆರ ಆತಿಜಿ ಕಾಲಿ ನೀರು ಪೂರ ನುಪ್ಪುದ ಒಂದು ಕೊದ್ದಿನಕ ಆ ಸ್ಮೆಲ್ಕೇನಕ ಕಕ್ಕೆರಾಪಿನಿ ಕೆರೋಸಿನ್ ಸ್ಮೆಲ್ಕೇನಕ ಕಕ್ಕೆರಾಪಿನಿ ಮೀನದ ಪೊಡಸು ಮೀನು ಮೂರ್ನಾಗ ಐತ ಕೊದ್ದಿನಾಗ ಸ್ಮೆಲ್ಗೆ ಕಕ್ಕೆರಾಪಿನಿ 4 ತಿಂಗಳು ಒಂಜಿ ವಾರ ಯಾನು ಹಾಸ್ಪಿಟಲ್ ಫಸ್ಟ್ ಪ್ರೆಗ್ನೆನ್ಸಿ ನಾನು ಹಾಸ್ಪಿಟಲ್ ಅಡ್ಮಿಟ್ ಆದಿತ್ತು. ಓಕೆ. ಆ ಬೇನೆ ಬೇಜಾರನ್ನು ತಿಂದುದಿಲ್ಲ ಅಪ್ಪೆ ಪೆದ್ದನಾಗ ಆ ಮೋನೆ ತುನಗನೆ ಏತು ಖುಷಿ ಆಪನ ಅಪ್ಪೆಗೂ ಅಂಚಾದುಪ್ಪನ ಆ ಅಪ್ಪೆನ ಬೇನೆ ಎಂಕಲ ಗೊತ್ತು. ಓಕೆ. ಈವನ್ ಯಾನ್ಲ ಒಂಜಿ ಎನ್ನ ರಡ್ಡು ಜೋಕುಲು ಅಪ್ಪೆ ಅನ್ನು ಈ ಇತ್ತೆ ಎನ್ನ ಜೋಕುಲು ಈತ ಮಲ್ಲ ಆಂಡಲ್ಲ ಸ್ಟೂಡೆಂಟ್ಸ್ ಆಂಡಲ್ಲ ಈತ ಮಲ್ಲ ಗಡ್ಡ ಮೀಸೆ ಬತ್ತನಲ್ಲ ಈವನ್ ಅಕುಲು ಹೊರ ನೆನಪಿಜ್ಜಂದ್ರೆ ಪಿದಡೋ ಒಂದು ಗಡಿ ಬಿಡಿ ರುಪ್ಪಿರು ಒಂಜಿ ಬಟ್ಟಳು ಪತ್ತದೆ ಅನ್ನು ಅಕಲ ಪಿರಾಡೆ ಬಲಿ ಬರ್ಪೆ ಅನ್ನು ಬಾಯಿ ಕೊರ್ಪೆ ಇತ್ತೆಗ್ಲ ಇನ್ನಿಕ್ಲ ಟಚ್ ಉಡ್ಡು ಎನ್ನ ಜೋಕುಲು ಈತ ಮಲ್ಲ ಆಂಡಲ್ಲ ಇನ್ನಿಕ್ಲೆ ಅನ್ನು ಬಾಯಿ ಕೊರ್ಪೆ ಅಕ್ಲಿಗೆ. ಓಕೆ. ಅಪ್ಪೆನ ಪ್ರೀತಿ ಅಂಚಿನ. ಸೊ ಆ ಒಂಜಿ ಅಪ್ಪೆನ ಪ್ರೀತಿ ಅಪ್ಪೆನ ಕಣ್ಣದ ಕಣನೀರು ಆ ಫೀಡ್ಬ್ಯಾಕ್ ತೂದು ಎಂಕಲ ರಿಯಲಿ ಎಂಕು ಬುಲ್ಪೆರವೈದ್ನಿ ಅರೆರ್ದು ಜಾಸ್ತಿ ಎಂಕ್ ನೆಮ್ಮದಿ ಆಂಡು ಮುಲ್ಪೊಂಡದ ನಮ್ಮೊಂಜಿ ಕಲ್ಪನೆ ಎಲ್ಲಿಯ ಫೀಸ್ ದೇತೊಂಡಲ್ಲ ಮುಲ್ಪ ತಿಕ್ಕುನ ಆತ್ಮತೃಪ್ತಿ ಉಂಡತ ಅವು ಅಕ್ಲಿಗೆ ಗೊತ್ತುಪ್ಪುನು. ಅಂಚೆ ಗುರುವಾರದ ದಿನನೇ ಆ ಬಾಲ್ಯದ ಪುದರ್ಲ ಲಾಸ್ಟ್ಗೆ ಫಸ್ಟ್ ಒಂಜಿ ಪುದರುಣ ಆ ಲಾಸ್ಟ್ ಬಾಲ್ಯದ ಸರ್ನೇಮ್ ಸಾಯಿ ಉಂಡು ಎನ್ನಾರಟ ಪಂಡಲ ಈರ್ಲ ಎನ್ನಲ ಕನೆ ಸಾಯಿ ಭಕ್ತಿ ತೋಜೋಡು ಪಂಡದು ಆ ಬಾಲ್ಯದ ಲಾಸ್ಟ್ ನೇಮ್ ಸಾಯಿ ಉಂಡು. ಓಕೆ. ಬಕ್ಕ ರಡ್ಡನೆ ಪಂಡ 6 ಎಂಕೊಂಜಿ ಪನ್ 6 ಈತು ದಿನದ ಬಕ್ಕ ಗೊತ್ತನ ಒಂಜಿ ವಾರ ಅನ್ನದಾದನ ಯಾನ ಐತ ಸ್ಕ್ರೀನ್ಶಾಟ್ಲ ದೇತದ ಪಾಡುವೆ ಇನ್ಸ್ಟಾಗ್ರಾಮ್ಡ್ ಬೈದಿನ ಮೆಸೇಜ್ ಮುಲ್ಪನೆ ಪಾಡುವೆ ಐತ ಫೀಡ್ಬ್ಯಾಕ್ದ ಕಮ್ಯುನಿಟಿ ಪೋಸ್ಟ್ಲ ಪಾಡ್ದೆ. ಸೊ ಆ ಬಾಲ್ಯ ಉಂಡತ ಮೇರೆ ಪ್ರೆಗ್ನೆಂಟ್ ಉಪ್ಪುನಗೆ ಮೆರೆಗ್ ಈ ಒಂಜಿ ಲೇಡಿಗೆ ಡಾಕ್ಟರ್ನಕ್ಲು ಪಂದಿತ್ತಿರ್ಗೆ ಬಾಲ್ಯನ ದೆಪ್ಪಾಲೆ ಬೊಡ್ಚಿಂದು ಪಂದಿತ್ತಿರ್ಗೆ ಹೆಲ್ದಿ ಪೂಜೆ ಪಣ್ಣದು ಆಂಡಲ ಒಂಜಿ ಅಪ್ಪೆನ ಮನಸ್ಸು ಎಂಚಿನ ಆಂಡಲ ಅವಡು ಯಾನೊಂಜಿ ಪೆದ್ದುವೆ ಪಣ್ಣದು ಉಪ್ಪುನು ದೆಪ್ಪೆರ ಮನಸ್ಸು ಬರ್ಪುಜಿ ಕೆಲದಕ್ಲೆ ಗೊತ್ತಾಂಡ. ಸೊ ಬಾಲೆನ ಒಂಜಿ ಡೆಲಿವರಿ ಆತನು ಬಾಲೆ 3 ತಿಂಗಳು ಮುಟ್ಟ ಬಾಲೆ ಅಪ್ಪೆನ ಮೊನಿತುದು ರೆಕಗ್ನೈಸ್ ಮಂತೊಂದು ಜನಗೆ ತೆಲ್ತೊಂದು ಪೂರ ದಾಲೆ ಜನಗೆ ಗೋಡೆದ ಪೂರ ತೂದು ಅವೆನ್ ಪೂರ ತೂಪುನ್ಗೆ ತೆಲಿಪುನ್ಗೆ ಪೂರಗೆ ಬಾಲೆ ಅಪ್ಪೆನ ಮೋನಿನ ರೆಕಗ್ನೈಸ್ ಮಂತೊಂದು ಜನ ವಾ ಅಪ್ಪೆಗ್ಲ ಒಂಜಿ ಎಂಚಿನನೇ ಅವಡು ಬಾಲೆ ಆ ಬಾಲೆ ಮೋನೆ ತೂದು ತೆಲ್ತು ನೋಡತ್ತ ಎಂಚಿನ ಬೇನೆ ಬೇಜಾರ್ಲ ಅಪ್ಪೆ ಒಂಜಿ ಕಳೆವಲ್ಲ ಗೊತ್ತಾಂಡ ಎತ್ತೇ ಕಷ್ಟ ಇತ್ತನಲ್ಲ ಬಾಲೆದ ಒಂಜಿ ತೆಲಿಕೆ ಇತ್ತೆ ಮಲ್ಲಾಂಡಲ್ಲ ಜೋಕುನ ಫಸ್ಟ್ ನಮ್ಮಣ್ಣದ ಅಪ್ಪೆಗೆ ಇಜ್ಜಿನಾಂಡಲ್ಲ ಅವಳು ಉನಿಯರ ಇಜ್ಜಿನಾಂಡಲ್ಲ ಫಸ್ಟ್ ಅಪ್ಪೆಗೆ ಅಂತ ದೀಪಿನಿಯರಿಗೆ ತನ್ನ ಜೋಕ್ಲೆಗೆ ದೀಪಿನಿ ಆತ ಸ್ಯಾಕ್ರಿಫೈಸ್ ಅಪ್ಪೆ ಮನ್ಪಲ್ಲ ಅಮ್ಮೆಲ್ಲ ಮನ್ಪಿರು ಅಮ್ಮೆಲ್ಲ ಇಜ್ಜಿಂದು ಪನ್ಪುಜಾನು ಪಾಪ ಪೊಪ್ಪಲ ಅತೇ ಒಂಜಿ ಪಾತ್ರ ವಹಿಸುವರು ಆಂಡ ಅಪ್ಪೆ ಪನ್ಪಿನ ಅಮ್ಮ ಪನ್ಪಿನ ಒಂಜಿ ಆತೊಂಜಿ ಬೆಲೆ ಕಟ್ಟರ ಆ ಒಂಜಿನೊಂಜಿ ಪ್ರೀತಿ ಅಪ್ಪೆಗೆ ಒಪ್ಪುಣು ಅಪ್ಪೆಗೆ ಇಜ್ಜಿನಾಂಡಲ್ಲ ಜೋಕ್ಲೆಗೆ ಪಣ್ಣದು ದೆತ್ತುದೀದು ಕೊರ್ಪಿನಲ್ಲ ಉಂಡು ಎತೋ ಅಪ್ಪೆನ ಕುಳುಲೇರು. ಓಕೆ. ಸೊ ಅಂಚಿನವಳು ಆ ಬಾಲೆ ಒಂಜಿ ಅಪ್ಪೆನ ಮೋನೆ ತೂದು ರೆಕಗ್ನೈಸ್ ಮಂತೊಂದು ಇಜ್ಜಂಗೆ ಎಂಕ್ ಬಾಲೆ ಎನ್ನ ಮೋನೆ ತೂದು ಒಂಜಿ ರೆಕಗ್ನೈಸ್ ಮನ್ಪೋಡು ಎನ್ನ ಮೋನೆ ತೂದು ತೆಲಿಪೊಡಕ್ಕ ಪ್ಲೀಸ್ ಐಕೊಂಜಿ ಸ್ವಿಚ್ ವರ್ಡ್ ಕೊರ್ಲೆಂದು ಒಂಜಿ ವಾರ ಲಾತು ಜನ ಕೊಡ್ತು ಏತು 2 ದಿನನ 3 ದಿನನ ದಾದನ ಅಲ್ಪ ಉಂಡು ತುಲೆ ಅಂಚ ಆ ಅರೆಗೊಂಜಿ ಅನ್ನು ಸ್ವಿಚ್ ವರ್ಡ್ ಬಕ್ಕ ಹೀಲಿಂಗ್ ಕೊಡು ಕೊರಿಯೆ ಐಡ್ದಕ್ಕ ಬಾಲೆದ ಬದಲಾವಣೆ ತೂದು ಬಾಲೆ ಮೋನೆ ತೂದು ತೆಲ್ತನಕ್ಕ ಅಂದು ಪಂಡೇರು ಎಂಕ್ ಕಣ್ಣಿಡು ಕಣನೀರು ಬತ್ತನಕ್ಕ ಇರೆಗೆ ಏತು ಥ್ಯಾಂಕ್ಸ್ ಪಂಡಲ್ಲ ಯಾವೊಂದು ಪಂಡದು ಅರ್ನೊಂಜಿ ಫೀಡ್ಬ್ಯಾಕ್ಲ ನೆಟ್ಟಿ ಪಾಡುವೆ ತೂಲಿ ಆ ಒಂಜಿ ಉಂದೆಟ್ಟುಂಡದ ಫಸ್ಟ್ ಟೈಮ್ ನಾನು ಬುಲ್ತುದೀನಿ ಪಂಡ ಜೋಕಲ್ನ ವಿಷಯ ಪಂಡ ಅಫ್ಕೋರ್ಸ್ ನಾನು ಬುಲಿಪೇನೆ ದಯ ಪಂಡ ಯಾನು ಒಂಥರ ಸೆನ್ಸಿಟಿವೇ ದಯ ಪಂಡ ಎತೋ ಜನ ಹಿಂಗೆ ಮಕ್ಕರ್ ಮಂತಿದ್ದೀನೆಲ್ಲ ಉಂಡು ಇರ್ನ ಜೋಕುಲು ಈತು ಮಲ್ಲ ಇರು ಎಂಚಿನಿ ಇತ್ತೆಲ್ಲ ಎಲ್ಲಿಯ ಜೋಕುಲಕ್ಕ ಪಂಡ ಆತ ಹಿಂಗೆ ಜೋಕುಲು ಪಂಡ ಎನ್ನ ಪಂಡದತ್ತು ವಾ ಜೋಕುಲು ಪಂಡಲ್ಲ ಹಿಂಗೆ ಮಸ್ತ್ ಇಷ್ಟ. ಓಕೆ. ಜೋಕಲ್ನ ಮನಸ್ಸಿಗೆ ದೇವರನ ಲಕ್ಕ. ಓಕೆ. ದೇವರನ ಲಕ್ಕನೆ ದೇವರನ ಸ್ವರೂಪ ಅಂದು ಪನ್ಪಿರು ಜೋಕುಲಿನ ಇನ್ನೋಸೆಂಟ್ ಜೋಕುಲು ಅಂಚ ಆ ಒಂಚಿ ಅದ್ಭುತ ಮಸ್ತ್ ಪಂಡ ಮಸ್ತ್ ಆತ್ಮ ತೃಪ್ತಿ ಆಂಡ್ ಇಂಕ ಕೋಡೆದ ಒಂಜಿ ದಿನ. ಓಕೆ. ಅಂಚನೆ ಮಸ್ತ್ ಜನತ ಅದ್ಭುತ ಪವಾಡ ಆ ಒಂದು ಉಪ್ಪುಂಡು ಯಾನ್ ಫೀಡ್ಬ್ಯಾಕ್ ಕೆಲದಕ್ಕೂ ಎಂಕ್ ಇನ್ಸ್ಟಾಗ್ರಾಮಡ್ ಮೆಸೇಜ್ ಪಾಡುವೆರು ಕೆಲದಕ್ಕೂ ಎನ್ನ ಕುಡೊಂಜಿ ನಂಬರ್ಗೆ ಮೆಸೇಜ್ ಪಾಡುವೆರು ವಾಟ್ಸಪ್ಗೆ ಕುಡೊಂಜಿ ಇತ್ತೆ ನೆಟ್ ಸ್ಕ್ರೀನ್ ಕೊರ್ಪೆದ ಆ ನಂಬರ್ಗ್ಲ ಎಂಕ್ ಮೆಸೇಜ್ ಪಾಡುವೆರು. ಓಕೆ. ಸೊ ಮಸ್ತ್ ಖುಷಿ ಆಂಡ ಅವು ಒಂಜಿ ರಡ್ಡನೆ ಅರ್ನ ಶಾರ್ಸ್ದ ಒಂಜಿ ರಡ್ಡ ದಿನಟ್ ಬತ್ತನದ ಬಕ್ಕೊಂಜಿ ಅದ್ಭುತ ಪವಾಡದ ಆದಂದು ಪನ್ನಗ ಎನ್ನ ಒಂಜಿ ಕ್ಲೈಂಟ್ ತುಲೆ ವನಿತಗೆ ತಿಕ್ಕಿಂದುಲೆ ಲೇಡಿಲ್ಡ್ ತಿಕ್ಕಿಯರಿಗೆ ಪಾತೇರಿಗೆ ಎನ್ನ ಚಾನಲ್ ಬರ್ತದೆ ಅಲ್ನ ವನಿತನ ಮೋನದ ಗುರ್ತ ತಿಕ್ಕದು ಎನ್ನೊಂಜಿ ಕ್ಲೈಂಟ್ ಪಾತೇದೀನಿ. ಸೊ ಅರ್ನ ಲಂಚೇನೆ ಬೇಗ ರಿಸಲ್ಟ್ ಬೈದು ನಾವು ಲಂಚೇನೆ 10 ವರ್ಷದ ಇಂಚ ಅಕ್ಲ ಪಾತೆರೆ ಕತೆ ಇಜ್ಜಾಣ್ಗೆ ಕಣ್ಣನ್ನು ಪಲಿಬಕ್ಕ ಬಾವೇರ್ನ. ಓಕೆ. ಆಕಲು ಪಾತೆರ ಎಂಕ್ಲ ಸರಿ ಆಪುಜಿ ಎನ್ನ ಕಣ್ಣಲ್ಲಿ ಒಂಥರ ಬೇಜಾಡು ಉಪ್ಪಿರು ಎಂಕವೆನ್ ತೂಯರ ಆಪುಜಿ ಪಣ್ಣದು ಅಂಚದು ಅಕಲ ಒಂಜಿ ಸರಿ ಆಪುನ ಒಗ್ಗಟ್ಟಾಪುನ ಒಂಜಿ ಅನ್ನು ಕೊಡ್ದಿತ್ತೆ ಸ್ವಿಚ್ ವರ್ಡ್ ಹೀಲಿಂಗ್ ಕೋಡು
ಅರೆಗೆ ಆಶ್ಚರ್ಯಗೆ 10 ವರ್ಷದ ಬಕ್ಕ ಮುರಣಿ ಬತ್ತದು ಐಡ್ದಕ್ಕ ಕೂಡ ಬತ್ತನ ಅರ್ನನಿ ಫೀಡ್ಬ್ಯಾಕ್ ಏನು ಕೂಡ ಪಾಡ್ದೇನು ಅಕುಲು ಇಲ್ಲಾಗ ಬತ್ತೀರು ನನ್ನ ಇಂಚ ಮನ್ಪುನ ಪೊಡ್ಚಿ ನಮ್ಮ ಎಡ್ಡೆಡು ಉಪ್ಪುಗ ಅಂದು ಪಂಡದು ಓಕೆ ಫಸ್ಟ್ ರಾಜಿ ಆತಿನ ಅಕಲ್ನ ಒಂಜಿ ಕಾಲ್ ಬೈದೀನಿ ಐಡ್ದಕ್ಕ ಬಕ್ಕ ಮುರಣಿ ಇಲ್ಲಾಗ ವಿಸಿಟ್ ಮಂತದ್ದು ಪಾತೆರ್ದು ಪೂರ ಪೋಯರಿಗೆ ತುಲೆ ಅವು ಕುಡೊಂಜಿ ಎಂಕೆ ತೋ ಜನದ ಎನ್ನ ಕ್ಲೈಂಟ್ ನಕ್ಲು ಒಂಜಿ ಸ್ಟೇಟಸ್ ಡ್ಯಾನ್ ಫೀಡ್ಬ್ಯಾಕ್ ಪಾಡ್ನತ್ತದು ಕ್ಲೈಂಟ್ ನಕ್ಲು ಪಂಡಿರು ಅಕ್ಕ ಇರೆಗ್ ಮಾತರ್ನಲ್ಲ ಆಶೀರ್ವಾದನು ಪೂರಾ ಫ್ಯಾಮಿಲಿನ ಒಗ್ಗಟ್ಟು ಮಂತೊಂದುಲ್ಲರದ ಪಂಡದು ಸೊ ಆ ಒಂಜಿ ಎಂಕ ಆತ್ಮತೃಪ್ತಿ ಉಂಡು ಓಕೆ ಸೊ ಆ ಒಂಜಿ ಖುಷಿ ಉಂಡದ ಎನ್ನ ಮುಲ್ಪದೋಜುನು ನಮ್ಮ ಏರೆ ಇತ್ತೆ ಎಂಕಲು ಏತೆ ಒಂಜಿ ಬೇನೆ ಬೇಜಾರಡು ಇತ್ತು ನಾನಲ್ಲ ಎದುರ್ದಕ್ಲು ಕುರ್ನಕ್ಲಿಗೆ ಒಂಜಿ ರಿಸಲ್ಟ್ ಬರ್ಪುಣತ ಐಟ್ ಉಪ್ಪುನು ಮಜಾ ಗೊತ್ತಾಂಡ ಅಪ್ಪಗೊಂಜಿ ಎಸ್ ಯಾನೊಂಜಿ ಕೊರ್ನಿಕೊಂಜಿ ಆತ್ಮತೃಪ್ತಿ ಉಂಡು ಬಣ್ಣದು ಓಕೆ ಐಡ್ದಕ್ಕ ರಟ್ಟನೆ ಬಣ್ಣ ಎಂಕು ಮುರಣಿ ಕಮೆಂಟ್ಸ್ ದಿಕ್ಕೆ ಯಾನ್ ರಿಯಾಕ್ಷನ್ ಕೊರಿತೆ ಆ್ಯಕ್ಚುಲಿ ಯಾನು ಉಂಡತ ರಿಯಲಿ ಪನ್ಪೇನು ಯಾನು ಟೆನ್ಷನ್ ಮನ್ಪುಜೆ ವಾ ವಿಷಯಗಳ ಆಂಡ ಯಾನು ಐಕ್ ರಿಯಾಕ್ಷನ್ ಕೊಪ್ಪೆ ದ್ಯಾಗನ ಪನ್ನ ಎಂಕ್ಲಿಗೆ ಒಂಜಿ ಕಂಟೆಂಟ್ ಆಪುನು ಓಕೆ ಒಂಜಿ ಕಂಟೆಂಟ್ ಆಪುನು ರಡನೆ ಪಂಡ ಈ ಒಂಜಿ ಪಾಡುವಿರತ್ತೆ ಒಂಜಿ ನೆಗೆಟಿವ್ ಕಮೆಂಟ್ ಪಾಡಿರತ್ತೆ ಅಕ್ಲೆಗ್ ನನೊರಿಯಾಗ ಪೋದು ಪಾಡೆರೆ ಬಲ್ಲಿ ಅಂಚಿನ ಕಮೆಂಟ್ ಅಕ್ಲೆಗ್ ಮುಲ್ಪನೇ ಒಂಜಿ ಸ್ಟಾಪ್ ಮಂತನಾಡ ಆ ಬೇರೆಡ್ದೆ ಉಂಡತ ಆ ಮಿತ್ತು ಪಸರಿಸೊಂದು ಪೋಪಿನ ಅವು ಕ್ಯಾನ್ಸರ್ ದಲಕನಿಗೆ ನಂಜಿ ಪಣ್ಣ ಗೊತ್ತಾಂಡ ಆ ಒಂಜಿ ಮಿತ್ತು ಪೋಪಿನ ಹಿಡ್ದು ಬುಡಾಡ್ದೆ ದೆತ್ತನಾಡ ಬುಡ ಸಮೇತ ದೆತ್ತನಾಡ ಬಕ್ಕ ಅಕ್ಲೆಗ್ ಧೈರ್ಯ ಬರ್ಪೂಜಿ ಕುಡೋರೆ ಪೋದು ಪನ್ರೆ ಓಕೆ ಸೊ ಯಾನ್ ಮಾತ ಯೂಟ್ಯೂಬರ್ನ ಅಕ್ಲೆಗ್ಲ ಪನ್ಪಿನಿ ಕಂಟಿನ್ಯೂಸ್ಲಿ ಅಂಚಿನ ಹೆರಾಸ್ಮೆಂಟ್ ದಾಲ ನಿಕ್ಲಿಗೆ ಬೋಡಿತಿ ನಾನು ಹೇಟ್ಸ್ ಕಮೆಂಟ್ಸ್ ಪೂರ ಪಾಡ್ನಂಡ ಅಲ್ಪೊಂಜಿ ಅಕಲ್ನ ಐಡಿ ಪಂಡು ದುಪ್ಪುಂಡು ಐಡಿ ನಂಜಿ ಕ್ಲಿಕ್ ಮಂದು ಸ್ಕ್ರೀನ್ಶಾಟ್ ದಿಪ್ಪುಲೆ ಬಕ್ಕ ಆ್ಯಕ್ಷನ್ ದಿಪ್ಪುಲೆ ಇಕ್ಕು ಓಕೆ ಏರು ಒಲ್ಪ ಲೊಕೇಶನ್ ಪೂರ ವಾ ಜಿಮೇಲ್ ಯೂಸ್ ಮಾಡ್ತೀನಿ ಅಕಲ್ನ ಪಟ್ಟೆ ಅಲ್ಪ ಸೈಬರ್ ಕಂಪ್ಲೇಂಟ್ ಕೊರ್ನ ಕಂಪ್ಲೀಟ್ ಅದು ಡೀಟೇಲ್ ಬರ್ಪುಂಡು ಸೊ ಐಕೋಸ್ಕರ ನಾವು ಮಂತೀನಿ ಹಿಂಗೆ 2-3 ಜನದ ಬತ್ತನು ಅಕ್ಕ ಇರು ಕೇರ್ ಮನ್ಪುಚಿ ಅವೆ ನೆಗ್ಲೆಕ್ಟ್ ಮನ್ಪುಲೆ ಅಂಚೆ ಇಂಚೆ ಅಂತುಲೆ ಯಾನು ಫಸ್ಟ್ ಆಫ್ ಆಲ್ ಯಾನು ಡಿವೈನ್ ಪವರ್ ಇತ್ತಿನಲ್ಲ ಎಂಕುಲು ಉಂಡತ ಎಂಕುಲು ಅವೇನು ಬತ್ತನಡ ಅವೇನು ಆ ಟೈಪ್ಡ್ ರಿಯಾಕ್ಷನ್ ಕೊಡ್ತು ದಿಪ್ಪುನ ಎಂಕ್ಲಿಗೂ ಗೊತ್ತುಪ್ಪುನು ಓಕೆ ಯಾನ್ ಟೆನ್ಷನ್ ಮಂತನಡ ಎನ್ನ ಇಂಚೊಪ್ಪುಜಿ ಫೇಸ್ ಅಕ್ಕಲ್ನ ಫೇಸ್ಡೇ ಗೊತ್ತಾಪುನು ಒಂಥರ ಓಲಾ ಒಂಜಿ ಕಲ್ಲು ಮಣ್ಣು ತುಂಬುದು ಪಾಡ್ಲಕ್ಕೊಪ್ಪುನು ಫೇಸ್ ಪೂರ ಗೊತ್ತಾಂಡ ಸೊ ಯಾನು ಟೆನ್ಷನ್ ಮನ್ಪುಜೆ ಆ ಒಂಜಿ ಎಂಕ ಕಾನ್ಸೆಪ್ಟ್ ಪೊಡಿತೀನಿ ಎಂಕ ಕಂಟೆಂಟ್ ಪೊಡಿತೀನಿ ಐಡ್ದಕ್ಕ ಅಕುಲು ಪಂತಿನಕ್ಲಿಗೆ ಕೂಡ ಧೈರ್ಯ ಬರಲಿ ಕುಡೊಂಜಿ ಕಡೆ ಇಟ್ಬೋದು ಯಾನು ಇಂಚಿನೇ ನಂಜಿದ ಕಮೆಂಟ್ಸ್ ಪಾಡ್ರ ಬಲ್ಲಿಂದ ಒಂಜಿ ಪೋಡಿಗೆ ಉಪ್ಪುನು ಐಕೋಸ್ಕರ ಏನು ಪಾಡ್ದೀನಿ ಮಸ್ತ್ ಜನ ದಾದೆ ಮೇಡಮ್ ಈ ರೈಕು ಪೂರ ಕೇರ್ ಮನ್ಪುನಂಡ ಯಾನು ಇಂಚೊಪ್ಪೇನ ನಿಕ್ಕುಲೆ ಪನ್ನೆ ಓಕೆ ಸೊ ಎಂಕುಲು ಪ್ರತಿ ಒಂಜಿ ಇಂಚಿನಲ್ಲ ಬತ್ತನಡ ಯಾನು ಪ್ರತಿ ವಾರಲ್ಲ ವೀಕ್ಲಿ ಆರ ಕ್ಲೆನ್ಸಿಂಗ್ ಮನ್ಪೆ ಎಂಕೇರದಾದ ಮಂತನಾಡಲ್ಲ ಯಾನು ಅವೇನು ತಿಪ್ಪೆ ಓಕೆ ಸೊ ಎಂಕ್ಲೆಗ್ ಐತ ಒಂಜಿ ಒಂದು ಗೊತ್ತಿತ್ತು ಬಕ್ಕ ಎಂಕುಲು ಮನ್ಪನೆತ ಐಕದಕ್ಕ ಮರ್ದು ಮನ್ಪನೆತ ಅಂಚ ಸೊ ಯಾನು ಅವೇನು ಪೂರ ಟೆನ್ಷನ್ ಮನ್ಪುಜೆ ಟೆನ್ಷನ್ ಲೇನೆಕ ಟೆನ್ಷನ್ ದೇನೆಕ ಓಕೆ ಅಂಚ ಐಡ್ದಕ್ಕ ಆತು ಪೂರ ಅದ ಇವಾಗ ಆಲೆ ಒಂಜಿ ಪೊಣ್ಣುಂಡು ಕೊಡೊಂಜಿ ಅನ್ನೊಂಜಿ ವೀಡಿಯೋಗೆ ಬರ್ತದೆ ಅದು ಈ ಸಲದ ಆಲೆ ಜನಲ್ನ ಕಮೆಂಟ್ ಹಾಯ್ ಅಂಟಿಂದು ಪಾಡ್ದಿತ್ತಲ್ಲ ಯಾನು ಐಡ್ದಕ್ಕ ಸೈತೇ ಪೌಡ್ರ್ ನನ್ನ ಮುಕ್ಕಲ್ದ ಪಾತೆರಂದು ಪತ್ತೊಂದು ನಮ್ಮದಾಗೆ ಎನರ್ಜಿ ವೇಸ್ಟ್ ಮನ್ಪುನತ ನಮ್ಮನ್ನು ಪ್ರೀತಿ ಮನ್ಪುನಕ್ಲಿ ತೋ ಜನ ಉಪ್ಪುನಾಗ ನಮ್ಮ ಇಂಚಿನ ಸಿಲ್ಲಿ ಪೂರ ಕಮೆಂಟ್ಸ್ಗೆ ಪೂರ ನಮ್ಮ ರಿಯಾಕ್ಷನ್ ಮಂತಂದು ಪುನಃ ನಮ್ಮಲ ವ್ಯಾಲ್ಯೂ ಅಂತ ಕಮ್ಮಿ ಆಪುನು ಸೊ ಯಾನು ಆ ಒಂಜಿ ಬತ್ತಿನ ಫೇಕ್ ಐಡಿನ ಅಡೆನೆ ದೆತ್ತು ಬ್ಲಾಕ್ ಮಂತೆ ಒಂಜಿ ರೆಡ್ ಕಲರ್ದೇನು ಒಂಜಿ ಗೋಗಲ್ ಪಾಡ್ದು ಬರ್ಪುಣಿ ಇಂಚ ನಡ್ತೊಂದು ಬರ್ಪುಣಿ ಸೀನ್ ಉಂಡತ ಐಟ್ ಬತ್ತದ ದಾಲೇಜಿ ಮುಕ್ಕಲ್ ಪುರ ದಾಲೇಜಿ ಹಾಯ್ ಆಂಟಿಂದು ಪಾಡ್ದಿತ್ತಲ್ಲ ಜಸ್ಟ್ ಆತೆ ಈತು ಪೂರ ನಾವೇ ಪೂರ ರಿಯಾಕ್ಷನ್ ವೀಡಿಯೋ ಕೊಡ್ತಿನ ಮನದಾನೇ ಬೈದಲ್ಲ ಪಣ ಐದು ಅರ್ಥದಾದ ಗೊತ್ತುನ ಅಲ್ಲಿಗೆ ಮೂನಿಡು ಚೋಲಿ ನಾಚಿಗೆ ಮಾನ ಮರ್ಯಾದೆ ಓಲೇಜಿ ದಾಲ ಗೊತ್ತಿಜ್ಜನ ಲೆಕ್ಕ ಬರ್ತದೆ ಹಾಯ್ ಆಂಟಿ ಪಾಡ್ದಲ್ಲ ಬಕ್ಕ ಏನು ಬ್ಲಾಕ್ ಮಂಪುನಾಗ ಹಾಕ್ಲ ದುಂಬು ದಾದ ಪಾಡ್ದಿತ್ತೀರು ಅವು ಪೂರ ಡಿಸಪಿಯರ್ ಆಪುನು ಆಟೋಮೆಟಿಕ್ ಡಿಸಪಿಯರ್ ಆಪುನು ನನ್ನ ಅಲ್ಲಿಗೆ ತೂಯರ್ ಆಪುಂಡು ಅಲ್ಪ ಬತ್ತು ಕಮೆಂಟ್ಸ್ ಪಾಡ್ರೆ ಆಪುಜಿ ಓಕೆ ಸೊ ಆ ಪಣ್ಣುಲ ಅಲ್ಲಿಗೆ ತೂಯರ್ ಆಪುನ ಏನು ಪನ್ಪಿನಿ ತುಲ ಎಡ್ಡೆ ಮನಸ್ಸದಿಲ್ಲ ನಂಜಿನಾರ ಕಟ್ಟ ಮನ್ಪೋಚಿ ನಮ್ಮ ಸಡನ್ ಏಪ ಮಿತ್ತು ಪೋಪ ಅಂದು ಪನ್ರೆ ಆಪುಜಿ ಎಡ್ಡೆ ಮನಸ್ಸದಿಲ್ಲ ಅಪ್ಪಗ ನಿಕ್ಕಲ ನಿನ್ನ ಲೈಫ್ ದಾದಲ್ಲ ಅಚೀವ್ ಮನ್ಪೆರ ಆಪು ನಾನು ಖಂಡಿತವಾದಲ್ಲ ಮನ್ಪುರ ಅಪ್ಪೆ ಮನಕ್ಲ ಪುದರನು ಮಿತ್ತು ಕನಲ್ಲ ಅಂದು ಅನ್ಪನ್ಪೆ ಓಕೆ ಸೊ ಈ ತಾಣದ ಐಡ್ದಕ್ಕ ಈ ಒಂಜಿ ಸ್ವಿಚ್ ವರ್ಡ್ಸ್ ಹೀಲಿಂಗ್ ಕೋಡು ಏರೆಗ್ ಎಫೆಕ್ಟ್ ಆತನಂದಲ ಪನ್ಪೇನು ಎನ್ನ ಒಂಜಿ ಈ ಒಂಜಿ ಮ್ಯಾನಿಫೆಸ್ಟೇಷನ್ದ ಬಗ್ಗೆ ಪೂರ ಒಂಜಿ ಯೂಟ್ಯೂಬರ್ಲ ತೂದಿತ್ತೀರಿ ಯಾನು ಈತ್ ಸಮಯ ಆ ಪೊಣ್ಣನ ಒಂಜಿ ಮ್ಯಾಟ್ ಪಂದಿಜ್ಜಾಂಡು ದ್ಯಾಗನ ಪನ್ನಗ ಈ ಸೋಕಾಲ್ಡ್ ಜನಕ್ಕುಲು ದಾದ ಮನ್ಪೇರು ಗೊತ್ತುನ ಮುಕುಲು 2 ಜನ ಕಂಬೈಂಡ್ ಆತೀರ ಅಂಚೆ ಪೂರ ಇರುವೆರು ಓಕೆ ಸೊ ಯಾನು ಆ ಒಂಜಿ ಪೊಣ್ಣನ ಮ್ಯಾಟ್ರ್ ಪಂದಿಜ್ಜಾಂಡು
ಇನಿ ಯಾನು ಆ ಪೊಣ್ಣನ ಪನ್ಪೆ ದಯಪಣ್ಣ ಪನ್ಪುನ ನಮ್ಮ ಧರ್ಮನೇ ಯಾನು ಪನ್ನೊಂದೇ ಉಲ್ಲೆ ಫಸ್ಟ್ ಏರುಂದು ಪನ್ನಗ ಆನಿ ಒಂಜಿ ಕಮೆಂಟ್ಸ್ಲ ಬತ್ತಿದ್ದಿತ್ತು ನಾವು ಏರು ಪೊಣ್ಣೊಂದು ಗೊತ್ತಾಂಡು ಪಣ್ಣದು ಯಾನು ದುಂಬು ಪುರ ಅಕುಲು ದಾಲ ಫೀಡ್ಬ್ಯಾಕ್ ಪಾಡ್ನಾಂಡ ಯಾನು ಅಕಲ್ನ ಪುದರ್ ಹೈಡ್ ಮಂತೊಂದಿಜ್ಜನು ಡೈರೆಕ್ಟ್ ಸ್ಕ್ರೀನ್ ಶಾಟ್ ತೆತ್ತದು ಪಾಡೊಂದಿತ್ತೆ ಇತ್ತೆ ಮಾತ್ರ ಏನು ಕ್ರಾಪ್ ಮನ್ಪೆ ಅಕಲ್ನ ಪುದರನ್ನು ಹೈಡ್ ಮನ್ಪೆ ದಯಪಣ್ಣ ಕೆಲದಕ್ಲ ಕಾನ್ಫಿಡೆನ್ಷಿಯಲ್ ಮ್ಯಾಟರ್ ಪೂರ ಇತ್ತು ನಾನು ಅಕಲ್ನ ಫೋಟೋಲ ಇತ್ತು ನಾನು ಮಸ್ತ್ ಪ್ರಾಬ್ಲಮ್ ಹಾಕೊಂಡು ಓಕೆ ಸೊ ಯಾನು ಅಲ್ನ ಪುದರ್ಲ ಮಿತ್ತර ಅಲ್ಪ ತೂತಿನಕುಲು ಅಲೆಗೆ ಎತೋ ಜನ ಅರೆಡ್ದು ಎತ್ತೋದಿನ ಸ್ವಿಚ್ ವರ್ಡ್ಸ್ ಹೀಲಿಂಗ್ ಕೊಡು ಪುರ ಕೇನೊಂದು ಇತ್ತಿರಿಗೆ ಅಂಚಾದ ಆ ಪುಣ್ಣ ಅಲ್ನ ಚಾನಲ್ ಪಂತಲ್ಲ ಅವು ಬೇತೆ ಏರ್ಲತ್ತು ನಮ್ಮ ಜೀವಿತ ಬಿರುವಾಜು ತುಳು ಟಾಕ್ಸ್ ಇಲ್ಲತ್ತ ಅಲ್ಲಿ ಯೂಟ್ಯೂಬರ್ ಓಕೆ ಸೊ ಒಂಜಿ ದಿನ ಅಲ್ಲೊಂಜಿ ಎಂಕ್ ಇನ್ಸ್ಟಾಗ್ರಾಮ್ ಒಂಜಿ ಮೆಸೇಜ್ ಬರ್ಪುನು ಹಾಯ್ ಅಕ್ಕ ಎನ್ನ ಲೈಫ್ ದಾದಾಪುಣದು ಇಂಕ ಗೊತ್ತ ಒಂದಿಚ್ಚಿ ಪೂರ ಮುಟ್ಟಿನ ಪತ್ತಿನ ಪೂರ ಇಂಚಿಂಚ ಆವೊಂದುಂಡು ಕೈಟ್ ಕಾಸು ಉಂತುಜಿ ಬೊಕ ಜಾಬುಲೆನ್ನ ಪೋಂಡಕ್ಕ ದಾದ ಮನ್ಪುಡು ನಿಕ್ ಪಾಲನೆ ಪಂಡದು ಸೊ ಯಾನ್ ಅಲ್ಲಿಗೆ ಅಲ್ಪಡ್ದು ಇದಲ್ಲ ಡಿಸಪಾಯಿಂಟ್ ಆವಚ್ಚಿ ಗಿವ್ ಅಪ್ ಮನ್ಪೋಚಿ ನಿಕ್ಕ್ಯಾನು ಸ್ವಿಚ್ ವರ್ಡ್ ಹೀಲಿಂಗ್ ಕೊರ್ಪೆ ಪಂಡದು ಸೊ ಆನ್ಲ ಪಾಪ ಎನ್ನ ಕನ್ಸಲ್ಟೇಷನ್ ಫೀಸ್ ಕೊರ್ಪಲ್ಲ ಫ್ರೀ ಆರ್ದು ಅಲ್ಲದಿ ತೊನಿಜಲ್ಲ ತುಲೆ ಈವನ್ ಅಲೆಗ್ಲೊಂಜಿ ಮಂಡೆಡುಪ್ಪತ್ತ ಎಂಕ್ ಯಾನ್ ಕಷ್ಟೊಡ್ರಲ್ಲ ಎಂಕ್ ಫ್ರೀ ಕೊರ್ಲೆ ಪಂತ್ ಜಲ ಅಲ್ಲು ಮಸ್ತ್ ಸ್ವಾಭಿಮಾನಿ ಸೇಮ್ ಎನಲಕ್ಕನೆ ಸ್ವಾಭಿಮಾನಿ ಪುಣ್ಣು ಕಾಸು ಕೊಡ್ದೆ ಕಲ್ಪುವಲ್ಲ ಅಲ್ಲು ಸ್ವಿಚ್ ವರ್ಡ್ಸ್ ಹೀಲಿಂಗ್ ಕೊಡ್ದಾಯ್ಬೇಕ ವಿದಿನ ಒಂಜು ವಾರದ ಉಲೈಡೆ ಅಲ್ಲಿಗೆ ರಿಸಲ್ಟ್ ಬರ್ರೆ ಸ್ಟಾರ್ಟ್ ಆಪ್ನ ಪೊಣ್ಣಾಗ ಐಡ್ದಕ್ಕ ಬಕ್ಕ ಪನ್ನೊಂದು ಎಂಕ್ ಪನ್ಪಲ್ ಅಕ್ಕ ಎಂಕ್ ಚೇಂಜಸ್ ಬರೋದುಂಡು ಪಣ್ಣದು ಇತ್ತೆ ಅಲ್ಲಿಗೆ ಆಪರ್ಚುನಿಟೀಸ್ ಬರೋದುಂಡು ಬಕ್ಕ ಅಲ್ನ ಕೈಟ್ ಕಾಸು ಒರಿಯೊಂದು ಇಜ್ಜಾಣಿಗೆ ಸೇವಿಂಗ್ಸ್ ಒಂದು ಇಜ್ಜಾಣಿಗೆ ಇತ್ತೆ ಅನ್ನ ಸೇವಿಂಗ್ಸ್ ಮಂತೊಂದು ಲೆಕ್ಕ ಮಸ್ತ್ ಚೇಂಜಸ್ ಉಂಡು ಪಣ್ಣದು ಐಡ್ದಕ್ಕ ಆ ಪೊಣ್ಣನ ಚೇಂಜಸ್ ತುದು ಅಲ್ಲಿಗೆ ಅನ್ನ ಒಟ್ಟಿಗೆನೇ ಇತ್ತಿನ ಒಂಜಿ ಪೊಣ್ಣು ಇತ್ತೆ ಅಬ್ರಾಡ್ ಉಲ್ಲಲು ಆ ಪೊಣ್ಣು ಮೊನ್ನ ಚೇಂಜಿಸ್ತುದು ಐದಕ್ಕೆ 3 ಇಂಚಿನ ಬ್ಲೂ ಪೆನ್ ದೇತೊಂಡೆಂದು ಒಡೆಗೆ ಅಂಗಡಿಗೆ ಪೋದುಪ್ಪನಾಗ ಈ ಪೊಣ್ಣು ಕೀನು ಅಲ್ಲಿಗೆ ಅಬ್ರಾಡ್ ಇಡಿತಿನ ಪೊಣ್ಣು ರಜೆಟ್ ಬತ್ತದುಪ್ಪಲ್ಲಿ ಮಲ್ಲ ಜೀವಿತನ ಅಕ್ಕಲಕ್ಕಗೆ ಓಕೆ ಅಂಚ ಆ ಪೊಣ್ಣು ಮಳ್ಳ ಕೇನ್ನಾಗ ಪನ್ಪಲ್ಗೆ ಇಂಚ ಮಂತದು ಇಂಚ ಚೇಂಜಸ್ ಆತನಿ ಈರ್ಲವರ ಟ್ರೈ ಮನ್ಪಲೇಂದು ತುಲೆ ನಾನು ಇಂಜಿ ಪನ್ಪಿನಿ ಆ ಪೊಣ್ಣು ಏರು ಜೀವಿತ ಎಡ್ಡೆತ್ತಿನೆಟ್ಟು ಅಲ್ಲ ಮನಸ್ಸು ಎಡ್ಡೆತ್ತಿನೆಟ್ಟು ಅಲ್ಲಿ ಕೊಡೋರೇಗ ಪಂಡಲು ಕೆಲದಕ್ಕೂ ದಾದ ಅನ್ಪೇರು ಗೊತ್ತು ನಾ ಎಂಕೊಂಜಿ ಲಾಭ ಬೈದಿನತೆ ಆಂದೆ ನನ್ನ 10 ಜನಕ್ಕೆ ಪನ್ನೋಡು ಸೈಯಡ್ ಅಂಚಿನ ಪನ್ಪೇರು ಏರು ಪನ್ಪಿನಿ ಇವ್ನು ನಂಜಿಲೇರು ಮಾತ್ರ ಪನ್ಪಿನಿ ಓಕೆ ಸೊ ಈ ಪೊಣ್ಣು ಎನ್ನಲಕ್ಕನೆ ಕಷ್ಟ ಬೈದಿನ ಪೊಣ್ಣು ಅಪ್ಪೆಮ್ಮೆಜ್ಜಿ ಸ್ಪೆಷಲಿ ರಡ್ಡನೆ ಪಂಡ ಮಸ್ತ್ ಪಂಡಮ್ಮ ಆ ಪೊಣ್ಣನ ರೋಲುಡು ಯಾನ್ ಎನನು ತೂವೊಂದುಲೆ ದ್ಯಾಗಂದು ಪನ್ನಗ ಯಾನ ಮದ್ಮೇಡ್ದುಂಬು ಎನ್ನ ಪಲ ಎಂಚಪ್ಪುನಗ ಎನ್ನ ಅಮ್ಮಗ ಆಧಾರ ತಿನಿ ಎಂಕಾಂಡ್ಲ ಆ ಟೈಮಡ್ ಅಮ್ಮ ಎತ್ತಿರಿ ಈ ಪೊಣ್ಣ ಪಾಪ ಎಲ್ಲಿ ಪ್ರಾಯಡ್ ಅಮ್ಮಲೆಜ್ಜಿ ಪಪ್ಪಲೆಜ್ಜಿರು ಓಕೆ ಸೊ ಆ ಪ್ರಾಯಡ್ ಯಾನ್ ಮದ್ಮೇಡ್ದುಂಬು ಯಾನ್ ವೃತ್ತಿ ಅಮ್ಮಗೋಸ್ಕರ ಬೆನ್ನೆಲುಬಾದ ಯಾನ್ ಎತ್ತಿ ಎಲ್ಲಿ ಪ್ರಾಯಡ್ SSLC ರಜೆನು ವೇಸ್ಟ್ ಮಂತು ಫಸ್ಟ್ PUC ರಜೆನು ವೇಸ್ಟ್ ಮಂತು ಎನ್ನ ಕಾಲೇಜ್ ಮುಟ್ಟ ಯಾನು ಒಂಜಿ ರಜೆನ ವೇಸ್ಟ್ ಮಂತು ಎನ್ನ ಬೇಲೆ ಪೋನಿತ್ತೆ ಪಾರ್ಟ್ ಟೈಮ್ ಜಾಬ್ ಮಂತೊಂದಿತ್ತೆ ಕಾಸು ಮಂತೊಂದಿತ್ತೆ ಆ ಕಾಸು ಸೇವಿಂಗ್ಸ್ ಮಂತೆ ಯಾನು ಎಂಕ್ ತಕ್ಕ ಗೋಲ್ಡ್ ಮಂತೊಂದಿತ್ತೆ ಓಕೆ ಅವೇ ರೀತಿದ ಸ್ಟ್ರಗಲ್ ಈ ಪೊಣ್ಣು ಮಂತೊಂದು ಐಕ್ಕೋಸ್ಕರ ಹಿಂಗೆ ಮಸ್ತ್ ಖುಷಿ ಯಾನು ಪ್ರತಿ ಸಲ ಪನ್ಪಿನಿ ಹಿಂಗೆ ಹಾರ್ಡ್ ವರ್ಕ್ ಮನ್ಪುನ ಪೊಣ್ಣಲ್ಲಿ ಮಸ್ತ್ ಇಷ್ಟ ಲಾಯಲ್ಟಿ ಮಂತದ್ದು ಖರ್ಚು ಮನ್ಪುನಕ್ಲು ಹಿಂಗೆ ಇಷ್ಟ ಇದೆ ಫಸ್ಟ್ ಆಫ್ ಆಲ್ ಈ ಪೊಣ್ಣಗ ಕಷ್ಟ ಪೂರ ಗೊತ್ತಿತ್ತಿನಗೋಸ್ಕರ ಯಾನ್ ಅಲ್ಲಿಗೆ ರಪಕ್ಕ ಆವು ಯಾನಿಕ್ ಇಂಚ ಕೊರ್ಪೆನು ಸೊ ಅನ್ನ ಚೇಂಜಸ್ ಈ ಪೊಣ್ಣು ಅಬ್ರಾಡದ ಒಂಜಿ ಪೊಣ್ಣು ಉನ್ಮಂತಲು ಅಲ್ಲಿಗ್ಲ ಒಂಜಿ ಬೇತೆ ಒಂಜಿ ಕಂಪೆನಿಗೆ ಅಬ್ರಾಡ್ ಕೂಡ ಒಂಜಿ ಬೇತೆ ಕಂಪೆನಿಗೆ ಪಣ್ಣದು ಐಡ್ದಕ್ಕ ಈ ಪೊಣ್ಣಗ ಕೇನೊಂದು ಇತ್ತಿರ್ಗಿ ಜೀವಿತಕ್ಕೆ ಕೇನೊಂದು ಇತ್ತಿರ್ಗಿ ಅಕ್ಕ ಇರ್ನ ಚೇಂಜಸ್ ಎಂಚಾಂಡು ಪಣ್ಣದು ಐಡ್ದ ಕಾಲು ಸ್ಪೆಷಲ್ ಆದ ಅಲ್ನ ಒಂಜಿ ವೀಡಿಯೋಡು ಅಲ್ನ ಲೈಫ್ ಡೈನ ಬದಲಾವಣೆ ಎಂಚಾಂಡು ಪಂಡದು ಆಲು ಎನ್ನ ಅಲ್ಪ ಚಾನಲ್ಡ್ ತಮ್ನೆಲ್ಡ್ ಒಂದಿಟ್ಟು ಪೂರ ಮೆನ್ಷನ್ ಮಂತದ್ದು ಇಜ್ಜಾಂಡು ಆಂಡ್ ಅಲ್ನ ವೀಡಿಯೋಗು ಡೈರೆಕ್ಟ್ ಪೋಂಡ ಎನ್ನ ಚಾನಲ್ದ ಪುದರ್ ಪಂತಲು ಇಂಚ ಮಂತದ್ದು ಎನ್ನ ಲೈಫ್ ಚೇಂಜ್ ಅನ್ಪಣದು ಕಂಪ್ಲೀಟ್ ಆದ ಅಲ್ನ ಯೂಟ್ಯೂಬ್ಡು ಪಂಡಲು ಓಕೆ ಸೊ ಈ ಒಂದು ಪನೋಡಾಂಡಲ ಅಲ್ಲಿಗೆ ಅಲ್ನ ಮನಸ್ಸು ಎಡ್ಡೆತ್ತಿನೆಟ್ ಆಲ್ ಪಂಡಲು ಈಜಿ ನಡ ಪನ್ಪಲ್ಲ ಇಜ್ಜಿ ಅಂಚಾದು ಅಲ್ನ ಒಂಜಿ ರಿಸಲ್ಟ್ನು ತೂದು ಅಲ್ನ ಏತೋ ಒಂಜಿ ಜನ ಸಬ್ಸ್ಕ್ರೈಬರ್ ನಕ್ಕಲು ಎಂಕ್ ಬೈದಿರು ಎಂಕ್ ಬತ್ತದು ಆ ಇಟ್ಟಲ ಒಂಜಿ 2 ಜನಕ್ಕೆ ರಪ್ಪ ರಿಸಲ್ಟ್ ಬತ್ತನು ಅಕ್ಕಲ ಎನ್ ಫೀಡ್ಬ್ಯಾಕ್ ಎನ್ನ ಒಂದಿಟ್ಟು ಪಾಡಿ ಐಡ್ದಕ ಐಟಾಲು ಕಂಪ್ಲೀಟ್ ಅದು ವಿಷಯ ಪನ್ಪಿನೊಂಡು ಇಂಚ ಮಂತೆ ಪಂಡದು ಐಡ್ದಕ ಏತೋ ಜನ ಅಲ್ನ ಒಂಜಿ ಸಬ್ಸ್ಕ್ರೈಬರ್ ನಕ್ಕಲು ಎಂಕ್ ಬತ್ತದು ಏತೋ ಜನಕ್ಕೆ ರಿಸಲ್ಟ್ ಬರೋದುಂಡು ಐಡ್ದಕ ಅಕ್ಕಲನ ಫೀಡ್ಬ್ಯಾಕ್ ಏನು ಕಮ್ಯುನಿಟಿ ಪೋಸ್ಟ್ ಪಡೆದೆ ಐಡ್ದಕ ಅಕ್ಕಲ ಒಂಜಿ ಅಕ್ಕಲು ಅಲ್ಲೆಗ್ಲ ಒಂಜಿ ದೇವರ ಎಡ್ಡೆ ಮನ್ ಪಡೆದು ಅಲ್ಲೆಗ್ಲ ಬ್ಲೆಸ್ಸಿಂಗ್ ಮನ್ಪಿರತ್ತೆ ರಿಸಲ್ಟ್ ಬರ್ತದೆ ಅವೆಲ್ಲ ಏನು ಸ್ಕ್ರೀನ್ ಶಾಟ್ ಇರ್ತದೆ ಜೀವಿತಾಗ ವಾಟ್ಸಪ್ಡು ಕಡಪುರ್ದಿತ್ತೇನು ಅಂಚ ಸೊ ಮಸ್ತ್ ಖುಷಿ ಆಪುಣು ತುಲೆ ಆಲು ಕಷ್ಟಡು ಬುಲೆತಿನ ಪೊಣ್ಣು ಗೊತ್ತಾಂಡ ಕಷ್ಟಡು ಬುಲೆತಿನಕ್ಲಿಗೆ ಎದುರ್ದಕ್ಲನ್ನ ಕಷ್ಟ ಗೊತ್ತುಪ್ಪುಂಡು ಸುಕೋಡು ಬೆಳೆತಿನಕ್ಲಿಗೆ ಅಣ್ಣ ಗೊತ್ತುಪ್ಪುಜಿ ತುಲೆ ಎನ್ನಲ್ಲ ಈವನ್ ಎನ್ನಲ್ಲ ಆ ಪೊಣ್ಣನೆಲ್ಲ ಸೇಮ್ ಒಂಥರ ಅಪ್ಪೆಮ್ಮ ಇಜ್ಜಂದಿನಕ್ಲು ಗೊತ್ತಾಂಡ ಸೊ ಅವೊಂಥರ ಎಂಕ್ ಇಮೋಷನಲ್ ಅದು ಒಂಥರ ಆ ಪೊಣ್ಣು ಹಾರ್ಡ್ ವರ್ಕ್ಲ ಮಂತೊಂದು ಅಂಚ ಮಸ್ತ್ ಇಷ್ಟ ಎಂಕ ಆ ಪೊಣ್ಣು
ಅಂಚ ಬೊಕ್ಕ ಏರ್ ಲೈಫ್ಡ್ ಸ್ಟ್ರಗಲ್ ಬತ್ತದು ಒಂಜಿ ಸ್ಥಾನಗು ಮಿತ್ತು ಬತ್ತದು ಉಪ್ಪೆರ್ ಗೊತ್ತಂಡ ಅಕ್ಲೆಗ್ ಒವೇ ರೀತಿದ ಒಂಜಿ ಆ್ಯಟಿಟ್ಯೂಡ್ ಗತ್ತು ಅವು ಪೂರ ದಾಲ ಉಪ್ಪುಜಿ ದಾಯಗ್ ಪಂಡ ಅಕುಲು ಆ ಲೈಫ್ಡ್ ಆತ ಕಷ್ಟ ಬತ್ತದ ಸ್ಟ್ರಗಲ್ ಬತ್ತದ ಒಂಜಿ ಸ್ಟೇಜ್ಗೆ ಉಪ್ಪೆರ್ ಅಂಚದು ಪುನಗ ಅಕ್ಲೆಗ್ ಒಂಜಿ ಕೋಪ ಮದ ಮಸರ ದಾಲ ಉಪ್ಪುಜಿ ಆ ಪೊಣ್ಣುಲ ನಂಜಿ ಗಟ್ಟದು ಎಂಕ ಬೈದಿನತ್ತ ನನ್ನ ಮೊಕ್ಲಿ ಪೂರ ದಯಾಗ ಪನ್ಪಿನಿ ಮೆರೆಗ್ ದಯಾಗ ಪನ್ಪಿನಿ ಪಂಡದ ಅಂಚ ಮಂತುದೇರು ಗೊತ್ತಣ್ಣ ಆಂಡ ಈ ಪೊಣ್ಣು ಸ್ಪೆಷಲ್ ಪೊಣ್ಣು ಒಂದು ಪನ್ಪೇನು ಆ ಪೊಣ್ಣು ಪ್ಯೂರ್ ಸೋಲ್ ಪೊಣ್ಣು ಒಂದು ಯಾನು ಅಲ್ಲಿಗ್ಲ ಪಂಡೆ ನಿಕ್ಕ ಖಂಡಿತವಾದ್ಲ ನಿಕ್ಕೆ ಅತ್ಯಾಶ್ಚರ್ಯ ಟೈಪ್ಡ್ ನಿನ್ನ ಲೈಫ್ ಬದಲಾವಣೆ ಆ ಒಂದು ಪೋಪೊಂಡು ಪ್ರೋಗ್ರೆಸ್ ಅಪ್ಪಂದು ಇತ್ತೆ ಅಲ್ಲ ಕಾಸು ಕೈಟ್ ಕಾಸು ಉಂತುಣಿಗೆ ಅಲ್ಲ ಪ್ರೋಗ್ರೆಸ್ ಅವನುಂಡು ಟಚ್ ಉಂಡು ಅವೇ ರೀತಿ ಜೀವಿತ ಯಾನು ನಿಕ್ಕ ಪನ್ಪಿನಿ ಈ ಮುಖಾಂತರವಾದ ಪನ್ಪಿನಿ ಈ ಎಣ್ಣಿನ ಪ್ರತಿ ಒಂಜಿ ಕಾರ್ಯಲ ಆ ಒಂಜಿ ಕಟಿಲಪ್ಪೆ ಅವಡು ಯೂನಿವರ್ಸ್ ಅವಡು ಖಂಡಿತವಾದಲ್ಲ ನಿನ್ನನ್ನು ಉಲ್ತು ಡೋಡಿ ಮುಟ್ಟಕ್ಕೊನಪ್ಪನೊಂದು ನಿಕ್ಕೆ ಗೊತ್ತಪ್ಪ ಅಂದು ಮಿರಾಕಲ್ ಟೈಪ್ ಉಂಡು ನಿನ್ನ ಲೈಫ್ ಆ ಒಂದು ಪೋಪುಂಡು ಖಂಡಿತವಾದ್ಲ ದೇವರಿಂಚಿನಕ್ಲೆ ಕೈ ಪತ್ತುವೆರು ದಯಾಗಂದು ಪಂಡಗ ಮೋನೆಡ್ದು ಜಾಸ್ತಿ ಉಳ್ಳಾಯಿಡೆಪ್ಪೋಡು ಮೋನೆ ಪ್ರಾಯನಗ ಪೋಪುನ ಆಂಡ ಒಂದು ಉಳ್ಳಾಯಿಡ್ದು ಎಟ್ಟೆತ್ತು ನೋಡಿತು ಖಂಡಿತ ಅಕ್ಲೆಗೂ ಗೊತ್ತಿಜಂದ್ರೆ ಒಲ್ತುಡು ಆ ನನ್ನ ತೂಲೆ ಮಸ್ತ್ ಪ್ರೋಗ್ರೆಸ್ ಆಪಲ್ಲ ಆ ಪೊಣ್ಣು ಓಕೆ ಸೊ ಅವು ಅಣ್ಣತ ಐಡ್ದಕ್ಕ ಹೆಂಗೆ ಅವು ಮಸ್ತ್ ಜನದ ಮಿರಾಕಲ್ ತೂದುಂಡತ ಒಂಥರ ನಮಕ್ ಒಂಜಿ ಕಲ್ಪಾಯಿನ ಒಂಜಿ ವಿದ್ಯೆಗೆ ಒಂಜಿ ಅರ್ಥ ಬರ್ಪುಂಡು ಓಕೆ ಅಂಚ ಹೆಂಗೆ ಅವು ಒಂಜಿ ಮಸ್ತ್ ಖುಷಿ ಈತ ಸಮಯನ ಪಂದಿಜಾಂಡು ಅಂಚನೆ ಎತೋ ಜನ ಎಂಡ ಯೂಟ್ಯೂಬರ್ ನಕ್ಲು ಕಾಂಟ್ಯಾಕ್ಟ್ ಉಳ್ಳೇರು ಇನ್ಸ್ಟಾಗ್ರಾಮ್ ಮೆಸೇಜ್ ಪಾಡೊಂದುಲ್ಲೇರು ಅಕ್ಲ ಪೂರ ಪುದರ್ ಮುಲ್ಪ ಪನ್ರೆ ಆಪುಜಿ ಕಾನ್ಫಿಡೆನ್ಷಿಯಲ್ ದೀತೆ ಈ ಪೊಣ್ಣನ ಪುದರ್ ದಯಾಗ ಪನ್ನಿ ಪನ್ನ ಆ ಪೊಣ್ಣು ಎನ್ನ ಅನ್ನ ಚಾನಲ್ ಪೋದು ಎನ್ನ ಒಂಜಿ ಈ ಒಂಜಿ ವಿದ್ಯೆಡ್ ಅಲ್ಲಿಗೆ ಹೆಲ್ಪ್ ಆತನ ಒಂದು ಪಂಡಲತ ಐಕೋಸ್ಕರ ದಯಪಣ್ಣ ಕೆಲದಕ್ಕಲು ಉಂಡತ ಪಾಪ ತುಲಿ ಅಲ್ಲಿಗೆ ಅಂದಲ್ಲ ಕಾಸು ಕೊಡ್ದಿಜ್ಜಾನಂದ ನಿನ್ನ ಚಾನಲ್ ಎನ್ನ ಪೇಯ್ಡ್ ಪ್ರಮೋಷನ್ ಮನ್ಪುಂಡು ಒಂಜಿ 5 ಪೈಸೆ ಆಪುಂಡು ದೆತ್ತೊಂದುಪ್ಪ ಅಂದು ಗೊತ್ತಾಂಡ ಅಲ್ಲಿಗೆ ದಾದ ಒಂದು ಇತ್ತಿನ ಅವಶ್ಯಕತೆ ಇತ್ತು ಆಂಡಲ ಪಾಪ ದಾಲ ಒಂಜಿ ದುರುದ್ದೇಶ ಇಜ್ಜಂದೆ ಎಡ್ಡೆ ಮನಸ್ಸು ನನ್ನ ಚಾನಲ್ ಪಂತಲ್ಲ ಐಕೋಸ್ಕರ ಆ ಪೊಣ್ಣನ ಪುದರು ಯಾನು ಎನ್ನ ಚಾನಲ್ ಪಂಡೆ ದಯಪಣ್ಣ ಎಂಕ್ ಲಾಸ್ಟ್ ಮಂತ್ ಡೇ ಎಂಕ ಅಲ್ಲಿ ಕಾಂಟ್ಯಾಕ್ಟ್ ಆತಲು ಆಂಡ ಯಾನು ನೆಟ್ ಪಂದಿಜ್ಜಾನು ಇನಿ ಯಾನು ಪನ್ನೋಡದು ಬತ್ತಂದು ದಯಕ್ ಪಣ್ಣ ಜನಕ್ಲಿಗೆ ಹೆಲ್ಪ್ ಮಂತೊಂದುಲ್ಲ ಅಲ್ನ ಮುಖಾಂತರವಾದ ಅಲ್ನ ರಿಸಲ್ಟ್ ತೂದು ಸೊ ಯಾನೇನಿ ಎನ್ನ ಚಾನಲ್ ಇಡ್ಲ ಪಂಡೆ ಗಾಡ್ ಬ್ಲೆಸ್ ಯು ಜೀವಿತ ಈ ಎನ್ನಿನ ಕಾರ್ಯ ಪ್ರತಿ ಒಂಜಿ ಈಚ್ ಆ್ಯಂಡ್ ಎವ್ರಿ ಕಾರ್ಯ ಎಲ್ಲ ನಿನ್ನ ಸಕ್ಸಸ್ ಆವಡ್ ಪಣ್ಣದು ಎನ್ನಲ್ಲ ಒಂಜಿ ಎಪ್ಪಲ ಒಂಜಿ ಅಪ್ಪೆನ ರೀತಿಡು ಅಕ್ಕನ ರೀತಿಡು ನಿಕ್ ಬ್ಲೆಸ್ಸಿಂಗ್ ಉಪ್ಪುಣೆ ಓಕೆ ಸೊ ಓಕೆ ಯಾನಿತ್ತೆ ನಿಕ್ಲೆಗ್ ಹೀಲಿಂಗ್ ಕೋಡ್ ಪನ್ನೊಂದಿಲ್ಲ ಎತೋ ಜನಕ್ಕೆ ಹೆಲ್ಪ್ ಆವು ಪ್ರತಿ ಒಂಜಿ ಒಂದಿತ್ತಲ್ಲ ಐತೆ ದೊಡ್ಡ ಅನ್ಪಾಡುವೆ ಒಂದೇ ಈ ಹೀಲಿಂಗ್ ಕೋಡ್ ಒಯ್ಕು ಪಣ್ಣದು ಓಕೆ ಮಸ್ತ್ ಜನಕ್ಕೆ ಹೆಲ್ತ್ದ ಮಸ್ತ್ ಪ್ರಾಬ್ಲಮ್ ಉಪ್ಪುಣು ಹೆಲ್ತ್ಗೆ ಒಂಜಿ ಅನ್ಕೊರೊಂದುಲ್ಲ ನಾನು 181432 ತುಲೆ ಮೂಲು ಸ್ಕ್ರೀನ್ ಅಡ್ಲ ಪಾಡುವೆ ಒಂದೇನು ನಿಕ್ಲ ಲೆಫ್ಟ್ ಪಾರ್ಟದ ಬಾಡಿಡು ಬ್ಲೂ ಪೆನ್ ಬರಲಿ ಡೈಲಿ ಮೀನಾಗ ಒರೆಸದು ಪೊಪ್ಪುನು ಕೂಡ ಪಾಡಲಿ ಡೈಲಿ ಏರ್ಲ ತೂಪೆರದಾಂಡ ಶೋಲ್ಡರ್ ತಲ್ಪ ಪಾಡಲಿ ಆತ ನನ್ನ ಲೆಫ್ಟ್ ಪಾರ್ಟದ ತೊಡೆ ತಲ್ಪ ಪಾಡಲಿ ಓಕೆ ಖಾಲಿ ನಂಬರ್ಸ್ ಇಡ್ಲ ಕೆಲದಕ್ಕೆ ಚಾಂಟಿಂಗ್ ಮಾಡ್ತಾರೆ ಉದಾಸೀನ ಆಪುನು ಅಂಚಿನಕ್ಲೆ ಈ ನಂಬರ್ ಇಡ್ಲ ಚೇಂಜಸ್ ಬರ್ಪುನು ಖಂಡಿತ ರಿಸಲ್ಟ್ ಬರ್ತಿಬೇಕು ಒಂಜಿ ಎಂಕೊಂಜಿ ಫೀಡ್ಬ್ಯಾಕ್ ಕೊರ್ರೆ ಮರಪುಚ್ಚಿ ಓಕೆ ಅವು ಅಣ್ಣದ ಹೆಲ್ತ್ದ ಐಡ್ದಕ್ಕೆ ಎತೋ ಜನಕ್ಕೆ ಸಪುರ ಇರೋ ಒಂಜಿ ಆಸೆ ಎಪ್ಪುಂಡು ಒಂಜಿ ಡುಮ್ಮಿ ಜೀವಿತ ನಾನು ಅಂತೆ ಸಪುರ ಅವಡು ಪಣ್ಣದು ಅಕ್ಲೆಗೆ ಒಂಜಿ ವೆಯ್ಟ್ ಲಾಸ್ ಒಂಜಿ ಅನ್ನು ಕೊರೊಂದಿಲ್ಲ ಹೀಲಿಂಗ್ ಕೊಡು 48124112 ಮುಂದೆಲ್ಲ ಅಂಚನೆ ಲೆಫ್ಟ್ ಪಾರ್ಟದ ಬಾಡಿಡು ಬ್ಲೂ ಪೆನ್ನಡು ಬರೆಯರೆ ಓಕೆ ಐಡ್ದಕ್ಕ ಬ್ಯೂಟಿಫುಲ್ ಫೇಸ್ ಎತ್ತೋ ಜನಕ್ಕೊಂಜಿ ಆಸೆ ಪುಂಡು ಎಂಕ್ಲೊಂಜಿ ಪುರ್ಲು ಪೊಡು ಫೇಸ್ ಬಣ್ಣದು ಸೊ ಐಕೊಂಜಿ ಹೀಲಿಂಗ್ ಕೊಡು ಒಂದು ಇನೀತ ಪೊಣ್ಣುಲಿಗೆ ಎತ್ತೋ ಜನಕ್ಕೆ ಇಷ್ಟ ಅವು ಓಕೆ ಬ್ಯೂಟಿಫುಲ್ ಫೇಸ್ ಕೊಂಜಿ ಕೊರೊಂದುಲೆ 83585179 ಓಕೆ ಒಂದು ಲಂಚನೆ ಲೆಫ್ಟ್ ಪಾರ್ಟದ ಬಾಡಿಡು ಬ್ಲೂ ಪೆನ್ನಡು ಬರೆಯಲಿ ಐಡ್ದಕ್ಕ ಎತೋ ಜನ ಜಾಬ್ಗೆ ಟ್ರೈ ಮಂತೊಂದು ಉಪ್ಪೇರು ಅಕುಲು ಎತೋ ಜನ ಕಲ್ತದು ಎಜುಕೇಷನ್ ಪುರ ಅದು ಇಲ್ಲಡೆ ಕುಲ್ದು ಉಪ್ಪೇರು ಎಕ್ಸ್ಪೆಕ್ಟ್ ಮಂತೊಂದು ಉಪ್ಪೇರು ಆಫರ್ ಲೆಟರ್ ಬರುವ ಪಣ್ಣದು ಓಕೆ ಅಂಚಿನಕ್ಲೆ ಕೊಂಜಿ ಕೊರೊಂದುಲ್ಲೆ 493151864141 ಓಕೆ ಒಂದು ನಿಕ್ನ ಜಾಬ್ಗೆ ಮನ್ಪುಡಿತಿನ ನೆಟ್ಟೆ ಪಾಡು ನಾಡು ಕೆಲದಕ್ಲೆ ಮಸ್ತ್ ಜನ ಪನ್ಪಿರು ಪೇರೆಂಟ್ಸ್ ನಕ್ಲೆ ಅಕ್ಲೆಗೆ ಚಾಂಟಿಂಗ್ ಬರ ಏಪೆ ಮನ್ಪೆರ ಬಣ್ಣದು ಅಂಚಿನಕ್ಲೆಗೆ ಒಂದೊಂದು ಡೈಲಿ ಪಾಡೋನು ಪೋಲೆ ತೂಲೆ ಚೇಂಜಸ್ ನಿಕ್ಲೆಗೆ ಗೊತ್ತಾಪನು ಬಕ್ಕೊಂಜಿ ಯೂನಿವರ್ಸ್ ಇದೆ ಅನ್ ಪನ್ಪೇನು ನಿಕ್ಲೆಗೆ ಎಲ್ಲೆಲ್ಲಿ ಹ್ಯಾಪಿನೆಸ್ ತಿಕ್ಕಣಲ್ಲ ಫಸ್ಟೇ ಗ್ರ್ಯಾಟಿಟ್ಯೂಡ್ ಮನ್ಪಲಿ ಧನ್ಯವಾದ ಯೂನಿವರ್ಸ್ ಧನ್ಯವಾದ ಅನ್ಪಣದು ಎತೋ ಜನ ರೇಖಿ ಕಲ್ತಿನಕ್ಲ ಎಂಕ್ ಬರೋಂದುಲ್ಲೇರು ಸ್ಟೂಡೆಂಟ್ಸ್ ಓಕೆ ಸೊ ರೇಖಿ ಕಲ್ತಿನಕ್ಲಿಗೆ ಹೆಂಗೆ ಕೊಂತೆ ಬಕ್ಕಲಾಗ್ತದೆ ಸುಲಭ ಅಪ್ಪುಂಡು ಬಂದು ಕೊರೆ ದೇಪಣ್ಣ ಆಲ್ರೆಡಿ ಅಕ್ಲೆ ಯೂನಿವರ್ಸ್ದ ಬಗ್ಗೆ ಏಂಜಲ್ ನಂಬರ್ಸ್ದ ಬಗ್ಗೆ ತಿಳುವಳಿಕೆ ಉಪ್ಪುನು ಅಕ್ಲೆಗೆ ಹೆಂಗೆ ಕೊಂತೆ ಬೇಗ ಅಕ್ಲೆಗೆ ಅರ್ಥ ಆಪುನು ದಾಲ ನಾಲೆಜ್ ಇಜ್ಜಂದಿನ ಅಕ್ಲೆಗೆ ಒಂತೆ ಹೆಂಗೆ ಕೊಂತೆ ಕಷ್ಟ ಆಪುನು ಒಂಜಿ ಅರ್ಧ ಗಂಟೆ ಟೈಮ್ ದಿಪ್ಪು ಅಕ್ಲೆಗೆ ಎಕ್ಸ್ಪ್ಲೇನ್ ಮಂತು ಪನ್ಯರು ಓಕೆ ಸೊ ಮ್ಯಾನಿಫೆಸ್ಟ್ ಪಂಡ ನಿಕುಲು ದಾದಾಣಲ ಒಂಜಿ ವಿಷಯ ಎನ್ನದಿತ್ತು ನಾಡ ಫಾರ್ ಎಕ್ಸಾಂಪಲ್ ಇತ್ತೆ ಒಂಜಿ ಇಲ್ಲು ಬೋಡಿತ್ತು ನಾಡ ಐತನೇ ಒಂಜಿ ವಾಲ್ ಪೇಪರ್ ಒಂಜಿ ಇಲ್ಲು ಪಾಡ್ಲೆ ಓಕೆ ಐಡ್ದಕ್ಕ ನಿಕ್ಲು ಯೂಶ್ವಲೈಸ್ ಮನ್ಪುಲೆ ನಿಕ್ಲಿಗೆ ವಾ ಟೈಪ್ದ ಇಲ್ಲು ಬೋಡು ಏತ್ ಬಜೆಟ್ದು ಇಲ್ಲು ಬೋಡು ಇಲ್ಲಕ್ಕೆಲ್ಲ ಆಯ್ಲಕ್ಕ
ಇನ್ವಿಟೇಷನ್ ಗೆಸ್ಟ್ ನಕ್ಲಿಗೆ ಫ್ಯಾಮಿಲಿ ಮೆಂಬರ್ಸ್ ನಕ್ಲಿಗೆ ಕೊರ್ಪುಲಕ ಇಲ್ಲೋ ಕೆಲಗೆ ಜನ ಬರ್ಪುಲಕ ಗಣ ಹಾಪುಲಕ ಒಂದೇನು ಯೂಶ್ವಲೈಸ್ ಮನ್ಪುನು ಸಬ್ಕಾನ್ಷಿಯಸ್ ಮೈಂಡೆಡ್ ನಿಕ್ಲು ಆ ಟೈಪ್ಡ್ ನಿಕ್ಲು ಮನ್ಪರ್ ಕನೆಕ್ಟ್ ಮಂತು ಕೊರ್ಪರ್ತುಲ ಅವೇ ಟೈಪ್ಡ್ ರಿಯಲ್ ಲೈಫ್ಡ್ ಮಿರಾಕಲ್ ಟೈಪ್ಡ್ ಆವೊಂದು ಪೋಪಿನಿ ಮುಂದಕ್ಕೆ ಮ್ಯಾನಿಫೆಸ್ಟೇಷನ್ ಅನ್ನು ಪನ್ಪಿನಿ ಓಕೆ ಪ್ರತಿ ಒಂಜಿ ಇತ್ತೆ ತುಲೆ ಮೊಬೈಲ್ಗೆ ಟವರ್ ಇಜ್ಜಿನ ಈ ಮೊಬೈಲ್ ವರ್ಕ್ ಆಪುಜಿ ಅವೇ ಟೈಪ್ಡ್ ನಿಕ್ಕುಲು ಕನೆಕ್ಟ್ ಆವಡಂಡಲ್ಲ ನಿಕ್ಕುಲು ಅಲ್ಪ ಯೂಶ್ವಲೈಸ್ ಮನ್ಪೋಡು ಪಾಸಿಟಿವ್ ಅದು ವೈಬ್ರೇಷನ್ ಕೊರೋಡು ನೆಗೆಟಿವ್ ಅದು ಮೈಂಡ್ ಬತ್ತಿ ಪೆಟ್ಟಿಗೆ ಕ್ಲಿಯರ್ ಕ್ಯಾನ್ಸಲ್ ಸರೆಂಡರ್ ಇಂಚ ಪಣ್ಣಾಂಡು ಅಪಗ ನಿಕ್ಲ ನೆಗೆಟಿವ್ ಥಾಟ್ಸ್ ಆಡೆಗೆ ಟಪ್ಪನು ಉಂದು ಆಪುನು ಕಟ್ ಆಪುನು ಓಕೆ ಬಕ್ಕ ದಾದಾಂಡಲ ಒಂಜಿ ನಿಕ್ಲ ಆಫೀಸ್ಡ್ ಕೊಲೀಗ್ಸ್ ನಕ್ಲು ಏರಣಲ್ಲ ನಂಜಿ ಕಾರೊಂದು ಎತ್ತನಂಡ ನಿಕ್ಲ ಪ್ರತಿ ಊರಿನ ಇನ್ಶೂರೆನ್ಸ್ ಕಂಪನಿ ಆಡು ಅತನಂಡ ಬ್ಯಾಂಕ್ ಎಂಪ್ಲಾಯೀಸ್ ನಕ್ಲ ಒಂದೆಟ್ಟಾಂಡ ಕುಲ್ದುಪ್ಪುನಾಗ ಒಂಜಿ ಕ್ಯಾಬಿನ್ ಇಪ್ಪುನು ಅಲ್ಪ ಒಂಜಿ ಜಸ್ಟ್ ಒಂಜಿ ಗ್ಲಾಸ್ದ ಒಂಜಿ ವಾಟರ್ ಪಾಡ್ದಿಲೆ ಗ್ಲಾಸ್ಡೆ ಅವಡು ಸ್ಟೀಲ್ ದೆಟ್ ಪೂರ ಆಪುಜಿ ಸೊ ಐಟು ಒಂಜಿ ನೀರು ಪಾಡ್ದಿಲೆ ಜಸ್ಟ್ ಒಂಜಿ ನೀರು ಪಾಡ್ದು ಜಸ್ಟ್ ದೀದ್ ಬಿಡ್ಲೆ ಏರಾಣಲ್ಲ ನಿಕ್ಲ ಬಗ್ಗೆ ನೆಗೆಟಿವ್ ಥಾಟ್ಸ್ ಪೂರ ಬುಡೋದು ಇತ್ತನಡ ಆ ಒಂಜಿ ನೀರು ಅಬ್ಸಾರ್ಬ್ ಮನ್ಪುನು ಅಕಲ ನೆಗೆಟಿವ್ ಥಾಟ್ಸ್ ಪೂರ ಅವು ಅಬ್ಸಾರ್ಬ್ ಮನ್ಪುನು ಬಕ್ಕ ನಿಕ್ಲು ಇಲ್ಲಗ ಬನ್ನಾಗ ಅವೇನು ಗುತ್ತದು ಬಿಡ್ಲೆ ಓಕೆ ದಾಲ ಏರ್ಲ ನೆಗೆಟಿವ್ ನಿಕ್ಲಿಗೆ ಪಾಸ್ ಮಂತು ನಿತ್ತನಲ್ಲ ಅಬ್ಸಾರ್ಬ್ ಮಂತದು ಬಿಡ್ಪುಣು ಓಕೆ ಬಕ್ಕ ನೀರು ಗುತ್ತದು ಬಿಡ್ನ ಅಂಡು ಅಂಚನೆ ವಾರಗೊರ ಆರ ಕ್ಲೆನ್ಸಿಂಗ್ ಮನ್ಪುಲೆ ರಾಕ್ ಸಾಲ್ಟ್ ಎತ್ತದು ಇಂಚ ಆ್ಯಂಟಿ ಕ್ಲಾಕ್ ವೈಸ್ 7 times ಇಂಚ ಮಂತದು ಇಂಚ ಮಂತದು ಬೇಸಿಂದ ಅಲ್ಪ ದಕ್ಕದು ಬಿಡ್ಲಿ ಬಕ್ಕೊಂಜಿ ಮೇಯ್ನ್ ವಿಷಯದಾದಂದು ಪನ್ನಗ ನಿಕುಲು ನಿತ್ಯ ಟೆಂಪಲ್ಗೆ ಪೋದುಪ್ಪರು ಟೆಂಪಲ್ ಪೋದುಪ್ಪನಾಗ ನವಗ್ರಹದ ತೂದೇಪ್ಪರು ನವಗ್ರಹ ಮೂರ್ತಿ ಓಕೆ ಸೊ ನವಗ್ರಹ ಮೂರ್ತಿನ ಏರ್ಲ ಒಂಜಿ ದಯಮಂತದೊಂಜಿ ಟಚ್ ಮಂತದ ಕೈ ಮುಗ್ಗಿಂದು ಬರೋಚಿ ಬಕ್ಕಲಾತ ನಿಕುಲು ಅಲ್ಪಾಡ್ದು ಆ ಒಂಜಿ ಪನ್ಪೆರತ ಶನಿನ ಒಯ್ತಿಲಕ ಓಕೆ ದಾಲ ಮನ್ಪುಜಿ ಟಚ್ ಮನ್ಪುಜಿ ಜಸ್ಟ್ ಒಂಜಿ ಅಲ್ಪೊಂಜಿ ಶ್ಲೋಕ ಪಾಡ್ದುಪಿರ ಅವೇನೇ ಒಂಜಿ ವರ್ಮ ಸುತ್ತು ಬನ್ನ ಒಂಜಿ ಶ್ಲೋಕ ಓದನ್ ಪೋಲೆ ಟಚ್ ಮನ್ಪೋಚು ಟಚ್ ಮಂತು ನಾನು ನಿಕ್ಲು ಬಕಲಾತ್ ಆಹ್ವಾನ ಮನ್ಪರು ರಿಸೀವ್ ಮನ್ಪರು ಓಕೆ ಅಂಚ ರಡನೆ ಪಂಡ ಲೇಡೀಸ್ ನಕ್ಲು ಏರ್ಲ ದೇವಸ್ಥಾನ ಪೋನಾಗ ಗಂಟೆ ಬಟ್ಟೆರ ಬಲ್ಲಿ ಓಕೆ ಗಂಟೆ ಬಟ್ಟೆರ ಬಲ್ಲಿ ಕೈ ಮುಗಿಲಿ ಅವು ಅಪ್ಪೆನ ಅಲ್ಪ ಪೋನಾಗಲ್ಲ ಪಿರವಡಂಜಿ ಅರ್ನ ಜುಟ್ಟದ ಮೇಟು ಭಯಂಕರ ಪವರ್ಫುಲ್ ಉಪ್ಪುನು ಪಿರವದ ಮೇಯು ಉಪ್ಪುನಕ ಕಟಿಲ್ದ ಅಲ್ಪ ಒಂಜಿ ಪೋದು ಉಂದುಲ ಮನ್ಪೊಲಿ ಬಕ್ಕ ಎದುರುಡು ಶಾಷ್ಟಾಂಗ ಮನ್ಪೊಲಿ ಆಂಡ ಒಂಜಿ ಲೇಡೀಸ್ ಗಂಟೆ ಒಂಜಿ ಬೊಟ್ಟುಜಿ ಓಕೆ ಬಕ್ಕ ಒಂದು ಐತಾರದ ದಿನ ಉಂಡದ ತುಳಸಿಗೆ ಏಕಾದಶಿ ಅವು ವ್ರತ ಉಪ್ಪುಂಡು ವ್ರತದ ದಿನ ತುಳಸಿಗೆ ಏಪಲ ಐತಾರದಾನಿ ನೀರು ಪಾಡೋಚಿ ಐತಾರದ ದಿನ ರೆಸ್ಟ್ ಬಿಡ್ಲಿ ಓಕೆ ಸಂಡೆ ದಿನ ಏರ್ಲ ಒಂಜಿ ತುಳಸಿ ದೇವಿಗೆ ಒಂಜಿ ನೀರು ಪಾಡೋಚಿ ಅಂಚ ಬಕ್ಕ ಅವೇ ಮಸ್ತ್ ಎಂಕ ಪನ್ನೀರ್ ಉಂಡು ಬಕ್ಕೊಂಜಿ ಎರೆಗಾಣಲ ಒಂಜಿ 7 ಶನಿ ಇತ್ತುನಾಡ 7:30 ಇತ್ತುನಾಡು ಉಂಡತ ಶನಿವಾರದ ದಿನನೇ ನಾಚಿಗೆ ಮುಳ್ಳದ ಒಂಜಿ ದೈಕಂತದ ಉಂಡತಿ ನಡ್ತಾ ಇವಾಗ ಅವು ಫುಲ್ಲು ಸೊರ್ಕೊಂದು ಬರ್ಪುನು ಹಿಡ್ದಕ ಶನಿವಾರ ಏರೆಗೆ ಉಂಡು ತುಲೆ ಅಕಲೇನ ಮೂಜಿ ಸಲ ತರೆ ತೊರೆತದ್ದು ವರ್ಮ ಟೈಪ್ದ ಧಾನ್ಯ ನೈತ ಬುಡಕ ಪಾಡೋನ್ ಬಲ್ಲಿ ಐತ ಒಂದು ಶನಿವಾರ ಧಾನ್ಯ ಓಕೆ ಸೊ ಅಂಚ ಮನ್ಪುಲೆ ಇಂಚಿನ 7:30 ಒಂದಿತ್ತು ನಾನಲ್ಲ ಮಲ್ಲುಡಾಪಿನ ಎಲ್ಲೆಡ ಅದು ಪೋಪುನು ಓಕೆ ಅಂಚ ಮನ್ಪುಲೆ ಓಕೆ ಮಾತೆರೆಗ್ಲ ಎಡ್ಡೆ ಹೊಡು ಪಣ್ಣದು ಎನ್ನಲ್ಲ ಆಸೆ ಅಂಚೆನೆ ಎಂಕ್ ಎನ್ನ ಸಬ್ಸ್ಕ್ರೈಬರ್ ಉಂಡತ ಪೂರೆಲ್ಲ ಕೆಲದಕ್ಕೂ ತೂಪೇರು ಮೇಡಮ್ ಎಂಕ್ಲು ಸಬ್ಸ್ಕ್ರೈಬ್ ಆಲ್ದು ಜನ ಅನ್ಪೇರು ಸೊ ನಿಕುಲು ಈ ಒಂಜಿ ಉಪಯೋಗ ಪಡೆಯೋಣ ನಿಕ್ಲ ಆತ್ಮ ತೃಪ್ತಿ ಅದು ಒಂಜಿ ಉಂಡತ ಸಬ್ಸ್ಕ್ರೈಬ್ ಮನ್ಪುಲಿ ಅಂಚೆನೆ ಜಾಯಿನ್ ಬಟನ್ ಉಂಡು ಎರೆಗಾಣಲ ಒಂಜಿ ನಿಕ್ಲಿಗೆ ದಾದಾಂಡಲ ಒಂಜಿ ಕ್ವಶ್ಚನ್ ಕೇಂದ್ರ ಎತ್ತಿನಾಂಡ ಪತ್ತೆರ ಎತ್ತಿನಾಂಡ ನಿಕ್ಲು ಜಾಯಿನ್ ಬಟನ್ ಒತ್ತುನಾಂಡ ತುಲೆ 59 ಹಿಡ್ದು ಸ್ಟಾರ್ಟ್ ಆಪುಂಡು ನಿಕ್ಲಿಗೆ ಐಟ್ ಕೌಂಟಿಂಗ್ ಈತೀತು ಪಣ್ಣದ ಅಮೌಂಟ್ ಉಂಡು ನಿಕ್ಲಿಗೆ ಏತೆತ್ತಲ್ಲ ಜಾಯಿನ್ ಬಟನ್ ಒತ್ತುಲೆ ಓಕೆ ಜಾಯಿನ್ ಬಟನ್ ಒತ್ತುಲೆ ನಿಕ್ಲ ಕೇನುನ ಕ್ವಶ್ಚನ್ಗೆ ಫಸ್ಟ್ ಪ್ರಿಫರೆನ್ಸ್ ಯಾನ್ ಕೊರ್ಪೆ ಓಕೆ ಸೊ ಜಾಯಿನ್ ಬಟನ್ ಒತ್ತುದು ಚಾನಲ್ದ ಮೆಂಬರ್ ಅವಲಿ ಮೆಂಬರ್ ನಕ್ಲಾಂಡ ಅಲ್ಪ ಸ್ಟಾರ್ ಬರ್ಪುಂಡು ಅಕೊಲು ಕಮೆಂಟ್ ಪಾಡ್ನಾಗ ಸ್ಟಾರ್ ಬರ್ಪುಂಡು 3 ತಿಂಗಳು ಅನ್ನಗು ಕುಡೊಂಜಿ ಕಲ್ಲಡ್ ಬರ್ಪುಂಡು 4 ತಿಂಗಳು ಅನ್ನಗು ಕುಡೊಂಜಿ ಕಲ್ಲಡು ಸ್ಟಾರ್ ಒಂಜಿ ಕಲ್ಲಡ್ ಬರ್ಪುಂಡು ಬ್ಲೂ ಫಸ್ಟ್ ಜಾಯ್ನಿಂಗ್ ಆಯ್ನಕ್ಲ ಬ್ಲೂ ಕಲರ್ಡ್ ಒಂದು ಸ್ಟಾರ್ ಬರ್ಪುಂಡು ಓಕೆ ಅಂಚ ಸೊ ಮಾತೆರೆಗ್ಲ ಏರ್ ಮಾತ ಎನ್ನ ಚಾನಲ್ಗೆ ಮೆಂಬರ್ ಆತಾರೆ ಜಾಯಿನ್ ಬಟನ್ ಒತ್ತುದಾರ ಅಕ್ಲೆ ಮಾತೆರೆಗ್ಲ ಎನ್ನ ಉಡಲ್ ದಿಂಜಿ ಸೊಲ್ಮೆ ಎಂದು ಪನ್ಪೇನು ಅಂಚೆನೆ ವೀಡಿಯೋ ಹಿಡಿಯೋಗೆ ಹೆಣ್ಣು ಮಂತೊಂದುಲ್ಲೆ ಸೊ ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಾಡಿದಿರ್ತುಲೆ ಅಕ್ಲೆ ಮಾತೆರೆಗ್ಲ ಎನ್ನ ಉಡಲ್ ದಿಂಜಿ ಸೊಲ್ಮೆಲು ಇಂಚೆನೆ ನಿಕ್ಲ ಮಾತೆನಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.